This program is brought to you by Sun Premium Refined Sunflower Oil, powered by Citadel Developers ಮತ್ತು ಅಮೃತ್ ನೋನಿ, co-sponsored by ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಿಸುವ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6 ಪವರ್ಡ್ ಬೈ ಸಿಟಡೆಲ್ ಡೆವಲಪರ್ಸ್ ಹಾಗೆ ಅಮೃತ್ ನೋನಿ. ಯಾವ ಒಂದು ರೀತಿಯಲ್ಲಿ ನಾವು ಸ್ಟಾರ್ಟ್ ಮಾಡಿದ್ದೀವಿ ಅದೇ ರೀತಿಯಲ್ಲಿ ಸಾಕ್ತಾ ವೇದಿಕೆ ಅದೇ ಆಗಿದೆ. ಆದರೆ ಕಾಂಪಿಟೇಷನ್ ದೊಡ್ಡದಾಗಿದೆ. ಇವತ್ತು ಸೆಮಿಫಿನಾಲೆ ರೌಂಡ್ಗೆ ಎಲ್ಲರನ್ನ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೀನಿ. ನಮ್ಮ ಮಮ್ಮಿಯಂದ್ರೆಲ್ಲ ಫಸ್ಟ್ ಎಪಿಸೋಡಲ್ಲಿ ಬರಬೇಕಾದ್ರೆ ಒಂದು ಭಯ ಇಟ್ಕೊಂಡು ಬಂದಿದ್ರು. ಆಡಿಷನ್ಗೆ ಒಂದು ಭಯ, ಅದಾದಮೇಲೆ ಫಸ್ಟ್ ರೌಂಡ್ಗೆ ಒಂದು ಭಯ, ಸೆಕೆಂಡ್ ರೌಂಡ್ ಆದಮೇಲೆ ಇನ್ನೊಂದು ಭಯ. ಈಗ ಬಹುಶಃ ಭಯ ಎಲ್ಲ ಹೋಗಿರ್ಬೋದು ಅಂತ ಅನ್ಸುತ್ತಲ್ವಾ? ಈಗ ಭಯವನ್ನು ನಮಗೆ ಹುಟ್ಟಿಸ್ತಾ ಇದ್ದಾರೆ. ಒಬ್ಬರಿಂದ ಒಬ್ಬರು ಬಂದು ಪರ್ಫಾರ್ಮೆನ್ಸ್ ಮಾಡುವಾಗ ನಮಗೆ ಭಯ, ಹಾಗಾದರೆ ಫೈನಲಲ್ಲಿ ವಿನ್ ಆಗೋದು ಯಾರು ಅನ್ನುವಂತಹ ಭಯವನ್ನು ಆಚೆ ಈಚಿನ ಕಂಟೆಸ್ಟೆಂಟ್ಸಿಗೆ ಕೊಡ್ತಾ ಇದ್ದಾರೆ. ಮತ್ತೊಮ್ಮೆ ಸೆಮಿಫಿನಾಲೆ ಗ್ರೂಪ್ ರೌಂಡ್ಗೆ ನಿಮಗೆಲ್ಲರಿಗೆ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ನಾನು ಸೌಜನ್ಯ ಹೆಗ್ಡೆ, ನನ್ನ ಜೊತೆ ವೆರಿ ಟ್ಯಾಲೆಂಟೆಡ್ ನಾನು ಅನುರಾಗ್ ಬಂಗೇರ. ನಾನು ಹೇಳಿದೆ ಮೊದಲ ಎಪಿಸೋಡ್ ಸ್ಟಾರ್ಟ್ ಆಗಬೇಕಾದ್ರೆ ಭಯ ಇತ್ತು ಅಂತ. ಆ ಭಯ ಎಪಿಸೋಡ್ಗಳು ಕಳೆದು ಹೋದಾಗ ಹಾಗೆ ಒಂದೊಂದು ಎಪಿಸೋಡ್ ಆದಮೇಲೆ ಅದು ಸೆಲೆಬ್ರೇಷನ್ಗೆ ಟರ್ನ್ ಆಗ್ತಾ ಹೋಯಿತು. ಅವರ ಜೊತೆಗೆ ಅವರ ಫ್ಯಾಮಿಲಿಯವ್ರು ಬರೋರು, ಫ್ಲ್ಯಾಟಲ್ಲಿ ಇದ್ದವ್ರು ಬರೋರು, ಫ್ರೆಂಡ್ಸ್ ಬರೋರು. ಸೊ ತುಂಬ ಜನ ಅಲ್ಲಿ ಬಂದು ಕೂತ್ಕೊಳ್ತಾ ಇದ್ರು. ಸೊ ವಿ ಡಿಸೈಡೆಡ್ ಆ ಸೆಲೆಬ್ರೇಷನ್ನ ಸ್ಟೇಜ್ ಮೇಲೆ ತೊಗೊಂಡ್ಬರೋಣ. ಬರೀ ಅವ್ರು ಮಾತ್ರ ಬರೋದು ಬೇಡ, ಅವ್ರ ಜೊತೆಗೆ ಒಂದು ಇಡೀ ಗ್ರೂಪ್ನ ತೊಗೊಂಡು ಬರೋಣ ಅಂತ. ಸೊ ಇವತ್ತು ಗ್ರೂಪ್ ರೌಂಡ್, ಅದರ ಜೊತೆಗೆ ಇಟ್ ಈಸ್ ಅ ಸೆಲೆಬ್ರೇಷನ್ ರೌಂಡ್. ಸೊ ಪ್ರತಿನಿತ್ಯ ಬೇರೆ ಬೇರೆ ವಿಚಾರಗಳನ್ನು ನಾವು ಸೆಲೆಬ್ರೇಟ್ ಮಾಡ್ತೀವಿ. ಅದು ಸಣ್ಣ ಪುಟ್ಟ ಮನೆಯಲ್ಲ ಆಗುವಂಥ ಸಣ್ಣ ಪುಟ್ಟ ವಿಚಾರಗಳಾಗಿರ್ಬೋದು, ಅಥವಾ ಒಂದಷ್ಟು ಹಬ್ಬಗಳಾಗಿರ್ಬೋದು. ದೇವನಗರ ರಜೆ ತಿಕ್ಕುನ್ ಬಂದಾಗ ಏರಿಗಳ ಖುಷಿ ಅವೇ ಒಂಜಿ ಮಲ್ಲ ಸೆಲೆಬ್ರೇಷನ್. ಸೊ ಅಂಚೆ ಅದು ಸುಮಾರು ಸೆಲೆಬ್ರೇಷನ್ ಪತ್ತೊಂದು ಇನ್ನು ನಮ್ಮ ಮಮ್ಮಿ ನಕಲು ಪೂರ ತಯಾರಾತಿರು ಸ್ಟೇಜಿಗೆ ಬರ್ಪೇರು. ಆಂಡ್ ಐಡ್ ದುಂಬು ಈ ಮಮ್ಮಿ ನಕುಲ್ ಸೆಲೆಬ್ರೇಟ್ ಮಲ್ಪೊಡು ದಾಂಡ ಆ ಸೆಲೆಬ್ರೇಷನ್ ನಡುಟು ಒಂಜಿ ಮೂಜಿ ದೇವರೇನು ಕುಲ್ಲಾಗ ಜಡ್ಜ್ ಮಲ್ಪೇರೆ ಅಂದಿಪ್ಪುಣತ ಐತೊಟ್ಟಿಗೆ ಎಂಕಲ್ಲ ಬಾರಿ ಎಡ್ಡಿಡ್ ಪೊರ್ಲು ಡುಪಿದಾಡಿ ಇರ್ನ ಬಾರಿ ಲೈಕ್ ಉಂಡಿ ಡ್ರೆಸ್ ವೆರಿ ನೈಸ್ ಸೆಲೆಬ್ರೇಟ್ ಮಲ್ಪೇರ್ನೆ ಬೈದಿನಿ ಅಂದ್ ಖುಷಿ ಇಟ್ಟವು ಪರ್ಪೈ ಪಡ್ ದಾದನೆ ಖುಷಿ ಪಡ್ ಈ ವೇದಿಕೆಡಿ ನಿ ಸೆಲೆಬ್ರೇಷನ್ ಒಂದು ಗ್ರೂಪ್ ರೌಂಡ್ ಸೆಮಿಫಿನಾಲೆ ರೌಂಡ್ ಕುಡೋರ ಬಾತೆರೆಗ್ಲ ಮೋಕಡೆ ಎದ್ಕೊಂಡೊಂದು ವಿ ಆರ್ ಗೋಯಿಂಗ್ ಟು ಕಾಲ್ ಅಪಾನ್ ಆ 3 ಬ್ಯೂಟಿಫುಲ್ ಗಾರ್ಜಿಯಸ್ ಹ್ಯಾಂಡ್ಸಮ್ ಟ್ಯಾಲೆಂಟೆಡ್ ಸೂಪರ್ ಟ್ಯಾಲೆಂಟೆಡ್ ಜಡ್ಜಸ್ ಪ್ರಮೋದ್ ಆಳ್ವಾ, ಸೂರಜ್ ಸನಿಲ್ and the very beautiful Adviti Shetty. ಓಕೆ, ಸೊ ನಮ್ಮ ಮೂರು ಜಡ್ಜಸ್ಗಳು ಸೆಲೆಬ್ರೇಷನ್ ರೌಂಡ್ಗೆ ರೆಡಿಯಾಗಿ ಬಂದಿದ್ದಾರೆ. ರೈಟ್, ಸೊ ವೆಲ್ಕಮ್ ಅಗೇನ್ ಟು ದ ಸೆಮಿಫಿನಾಲೆ ರೌಂಡ್. ಬಾರಿ ಶೋಕ್ ತೋಜೊಂದುಲ್ಲಾರು ಮೂಜಿಲ ಜಡ್ಜಸ್. ಎಕ್ಸೈಟೆಡ್ ಗ್ರೂಪ್ ರೌಂಡ್ ಒಂದುಂಡು ವೇದಿಕೆಡು. ಸೊ ಪ್ರಮೋದ್ ಆಳ್ವಾ, ವಾಟ್ ಇಸ್ ಯುವರ್ ಎಕ್ಸ್ಪೆಕ್ಟೇಷನ್ ಫಾರ್ ದ ಸೆಮಿಫಿನಾಲ್? ಸೊ ಫಸ್ಟ್ ಆಫ್ ಆಲ್ ಎನ್ನ ಫೇವ್ರೆಟ್ ರೌಂಡ್ ಒಂದು ಫೆಸ್ಟಿವಲ್ ರೌಂಡ್ ಬಂದಿದ್ದು. ದಯಪಂಡ ಎಂಕ್ಲೆಗ್ ಫೆಸ್ಟಿವಲ್ ಅಂತೂ ತುಯಾರ ತಿಕ್ಕುಜಿ ಡಾನ್ಸರ್ಸ್ ನಕ್ಲೆಗ್ ಪ್ರತಿಯೊಂದು ಫೆಸ್ಟಿವಲ್ಗೆ ಹೋಗಾಂಡ ಒಂಜಿ ಶೋಸು ಒಯ್ಟಾಂಡಲ್ಲ ಬ್ಯುಸಿ ಒಪ್ಪ ಆರ್ಟಿಸ್ಟ್ ಬಂದು ಬಕ್ಕ ಸ್ಪೆಷಲಿ ಚೌತಿ ನಮ್ಮ ದಸರಾ ವಾಪ್ ಫಂಕ್ಷನ್ಸ್ ಬಂದಾಗ ಇಲ್ಲದ ಕ್ಲೇಪಲ್ ನೆರೊಂದು ಪೇರು ಚೌತಿಗೆ ಒಂಜಿದ್ರೆ ಇಲ್ಲಲ್ಲಿ ಕುಲ್ದು ವನಸ್ಮಾತೊಂದುಲ್ಲ ಅಂದು ದಯಪಂಡ ನಮ್ಮ ಎಂಕೆಲ್ಲ ಪ್ರೋಗ್ರಾಮ್ಸ್ ಜಾಸ್ತಿ ಆಪುಂಡು ಕರೆಕ್ಟ್. ಇಲ್ಲಡ್ ಗಣಪತಿ ಕುಲ್ಲುಂಡು ನಾಳ ಬೇರೆ ಕುಲ್ಲು ಜೆರನ್ ಅವು ಗಣಪತಿನ ಕ್ರಿಕೆಟ್ ಮೇರ್ ಬಿಸಿ ಉಳ್ಳೇರ್ ಪಂಡ ಒಂದು ಆರ್ಟಿಸ್ಟ್ ಬಿಸಿ ಇತ್ತನ ದಟ್ ಇಸ್ ಲೈಕ್ ವರ್ಕಿಂಗ್ ಆರ್ಟಿಸ್ಟ್ ನಕ್ಲೆಗ್ ಏಪಲ ಫೆಸ್ಟಿವಲ್ ತುಯರ ಬಾರಿ ಕಡಿಮೆ ತಿಕ್ಕುನ್ಗೆ ದಯಪಂಡ ಎಂಕು ಬೇತೆ ಕ್ಲೀನ್ ಎಂಟರ್ಟೈನ್ ಮಲ್ಪುನ ನೆಟ್ಟೆ ಬಿಸಿ ಇಪ್ಪುವ. ಸೊ ಈ ಡೆಫಿನೆಟ್ಲಿ ಈ ಒಂಜಿ ಎಪಿಸೋಡ್ ಫೆಸ್ಟಿವಲ್ ರೌಂಡು ದೀತಿನ ಬಾರಿ ಖುಷಿ ಅಪ್ಪಂಡ. ಅಟ್ಲೀಸ್ಟ್ ಇನ್ನಿಯಾಂಡಲ್ಲ ಎಂಕ್ಲೊಂಜಿ ಫೆಸ್ಟಿವಲ್ ಒಂಜಿ ಕಣ್ಣಾರ ತೂಕ ಅಂದೊಂಜಿ ಬಾರಿ ಎಕ್ಸೈಟ್ಮೆಂಟ್ ಇರಲ್ಲ. ಅಂಚನೆ ಪ್ರತಿಯೊಂಜಿ ಪಾರ್ಟಿಸಿಪೇಟ್ ಮಲ್ಪುನಕ್ಲೆಗ್ಲ ಆಲ್ ದ ಬೆಸ್ಟ್. ಸೊ ಇನಿ ಒಂಜಿ ಫೆಸ್ಟಿವಲ್ ಅತ್ತು ನಮ್ಮನೆದ ಫೆಸ್ಟಿವಲ್ ತೂರ ನಮ್ಮ ರೆಡಿ ಆಯ್ತು. ವಾ ಫೆಸ್ಟಿವಲ್ ಈ ಸ್ಟೇಜಿಗೆ ಬರ್ಕೊಂಡು ಅತನ ವಾ ರೀತಿಡ್ ಅಕಲ್ನ ಲೈಫ್ ಸೆಲೆಬ್ರೇಷನ್ ಪಂಡದಾದ ಅಕಲ್ ತೋಚಿಪಾರ ಗೊತ್ತುಜಿ. ಸೊ ಅದ್ವಿತಿ ಶೆಟ್ಟಿ ಇರ್ನ ಲೈಫ್ ಸೆಲೆಬ್ರೇಷನ್ ಪಂಡದಾದ ಆ್ಯಕ್ಚುಲಿ ಇದು ಸರ್ ಪನ್ಲಕ ಮೋಸ್ಟ್ ಆಫ್ ದ ಟೈಮ್ ಎಂಕ್ಲೆಗೆ ಎಂಚ ಪಂಡ ಫ್ಯಾಮಿಲಿ ಫಂಕ್ಷನ್ಸ್ ಇಜ್ಜಿ ಸೆಲೆಬ್ರೇಷನ್ಸ್ ಇಜ್ಜಿ ಏಪಲ ಶೂಟಿಂಗ್ ವರ್ಕ್ ಪಂದೆ ಬ್ಯುಸಿ ಅದುಪ್ಪ. ಸೊ ಇನ್ನಿ ಗ್ರೂಪ್ ಇಡ್ತು ಯಾರ ಐ ಥಿಂಕ್ ಇಟ್ಸ್ ಅ ಚಾಲೆಂಜ್ ಫಾರ್ ದ ಕಂಟೆಸ್ಟೆಂಟ್ಸ್ ಕೂಡ. ಐ ಮೀನ್
ದಾಯಪಂಡ ಒಂಜಿ ಗ್ರೂಪ್ಡ್ ಮನ್ಪನಾಗ ಆಬ್ವಿಯಸ್ಲಿ ಅಕ್ಲೆಗ್ ಇಂಡಿವಿಜುವಲಿ ಅಕ್ಲೆನ ಪೊಟೆನ್ಷಿಯಲ್ಸ್ ತೋಜಾಯರಂಡು ದೇ ಹ್ಯಾವ್ ಟು ಸ್ಟ್ಯಾಂಡ್ ಔಟ್ ಪಂಡ ಒಂಜಿ ಆತ್ ಮಲ್ಲ ಗ್ರೂಪ್ಡ್ ಕಂಟೆಸ್ಟೆಂಟ್ಸ್ ಶುಡ್ ಸ್ಟ್ಯಾಂಡ್ ಔಟ್ ಸೊ ಅವಲ ಉಂಡು ಐ ಆಮ್ ರಿಯಲಿ ಎಕ್ಸೈಟೆಡ್ ಆ್ಯಕ್ಚುಲಿ ಮಸ್ತ್ ಬೇತೆ ಬೇತೆ ಸೆಲೆಬ್ರೇಷನ್ಸ್ ತುಯರೆ ತಿಕ್ಕೊಂಡಿನಿ ಸ್ಟೇಜ್ ಐ ಆಮ್ ಎಕ್ಸ್ಪೆಕ್ಟಿಂಗ್ ಅ ಲಾಟ್ ಫ್ರಮ್ ಆಲ್ ದ ಕಂಟೆಸ್ಟೆಂಟ್ಸ್ ಆ್ಯಂಡ್ ಐ ವಿಶ್ ಆಲ್ ದ ಬೆಸ್ಟ್. ವೆರಿ ನೈಸ್. ಸೊ ಎಂಕಲ್ಲ ಈ ಒಂಜಿ ಸ್ಟೇಜ್ ಇಟ್ಟು ಒಂಜಿ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6 ದ ಸೆಲೆಬ್ರೇಷನ್ ಆವೊಂದುಂಡು ಇಂದು ಸೆಮಿಫಿನಾಲೆ ರೌಂಡ್ ಆ್ಯಂಡ್ ಸೆಲೆಬ್ರೇಷನ್ ಗ್ರೂಪ್ ರೌಂಡ್ ಆಯ್ ಕೂಡಲೇ ಮಸ್ತ್ ಜನತ ಕಮೆಂಟ್ ಬತ್ತಂಡು ಡಾನ್ಸ್ ಅಕ್ಲಿಗೆ ಕಂಟೆಸ್ಟೆಂಟ್ಸ್ಗೆ ಜಡ್ಜ್ ಮಲ್ಪರ ಆಪುಜಿ ಅಕ್ಕಲ್ನ ಇಂಡಿವಿಜುವಲ್ ಕ್ಯಾಲಿಬರ್ ತೂವರ ಆಪುಜಿ ಪಂಡು ಆಸ್ ಜಡ್ಜಸ್ ಆ್ಯಂಡ್ ಆಸ್ ದಿ ಆರ್ಗನೈಸರ್ಸ್ ಚಾನೆಲ್ದ ಮುಖೇನ ದೇ ಹ್ಯಾವ್ ಟು ಪರ್ಫಾರ್ಮ್ ಒನ್ ಬಿಟ್ at least one at least 2 minutes mutanla akul solo dance individually akalna presentation toja irepundu so the main judging will be the contestant na dance the myth aita ottige ee onji concept nencha pathom potere so choreography rounded choreographer ad prize detondu itte judge malpare punanchina Suraj Sanil. I'm sure you are very much excited for the group round. Your comments please. ಫಸ್ಟ್ ಆಫ್ ಆಲ್ ಸೆಮಿಫಿನಲ್ ದುಂಬು ಪನೋಡಾಂಡ ಡಾನ್ಸ್ ಫಾರ್ಮಿ ಡಾನ್ಸ್ ಸೀಸನ್ 6 ಎಡ್ ವೈಬ್ ತಿಕ್ಕದನ್ ಪಿದೈಡ್ ಆ್ಯಂಡ್ ಎಂಕ್ ಕೆಲವರು ದಾದ ಪಂಡರ್ ಪಂಡ ಸ್ಟೇಜ್ ಸೆಟ್ಟಿಂಗ್ ಅವಡು ಆ್ಯಂಡ್ ಎಡಿಟಿಂಗ್ ವರ್ಕ್ ಈ ಸಲ ಮಸ್ತ್ ಜನ ಅಪ್ರಿಷಿಯೇಟ್ ಮಾಡ್ತಂದುಲ್ಲೆ ಬಿಕಾಸ್ ಆಫ್ ದ ಎಡಿಟಿಂಗ್ಲ ಮಸ್ತ್ ಪ್ರೋಮೋ ಮಸ್ತ್ ಲಾಯ್ಕ್ ಬರೋದುಂಡು ಆ್ಯಂಡ್ ಕ್ವಾಲಿಟಿ ವೈಸ್ ಮಸ್ತ್ ಓಲ್ ಚಾನಲ್ ಕಾಂಪ್ರಮೈಸ್ ಆವೊಂದಿಚ್ಚಂದು ಸೊ ದಟ್ ಈಸ್ ದ ಬೆಸ್ಟ್ ಪಾರ್ಟ್ ಐ ಆಮ್ ವೆರಿ ವೆರಿ ಹ್ಯಾಪಿ ಟು ಬಿ ಪಾರ್ಟ್ ಆಫ್ ದಿಸ್ ಪ್ರಾಜೆಕ್ಟ್ ಆ್ಯಂಡ್ ಸೆಮಿಫಿನಾಲೆ ಪನ್ನ ಬೆಟ್ಟಿಗೆ ಎಂಕುಲು ಸೆಲೆಬ್ರೇಷನ್ ಕೊಡ್ತಾ ಒಂಜಿ ರೌಂಡ್ಸ್ ಅಫ್ಕೋರ್ಸ್ ಇಟ್ಸ್ ಎ ಸೆಲೆಬ್ರೇಷನ್ ಬಟ್ ಒಂದೇ ತೊಟ್ಟಿಗೆ ಯಾಕೆ ಒಂಜಿ ಆತ ಚಾಲೆಂಜಸ್ಲ ಕೊಡ್ತಾ ಬಿಕಾಸ್ ಇಟ್ಸ್ ನಾಟ್ ಈಸಿ ಫಾರ್ ದೆಮ್ ಟು ಗೋ ಟು ಗ್ರ್ಯಾಂಡ್ ಫಿನಾಲೆ ದಪಂಡ ಗ್ರ್ಯಾಂಡ್ ಫಿನಾಲೆ ಪಂಡ ಐಕೊಂಜಿ ಐತಾನೆ ಆಯ್ನ ಮಹತ್ವ ಉಂಡು ಅಂಚದು ಸೆಮಿಫಿನಾಲೆಡ್ ಆ್ಯಸ್ ಎ ಮಮ್ಮಿ ಆದ ಅಕ್ಲು ಗ್ರೂಪ್ ತೊಟ್ಟಿ ಕೋಆರ್ಡಿನೇಟ್ ಮಂತದ್ದು ಪ್ಲಸ್ ಒಂಜಿ ಸೋಲೋ ಒಂಜಿ 2 minute ಕೊರೋಡ್ ಆಪುಂಡು ಆ 2 minutes ಹಾಕಲ ಸೋಲೋ ಕ್ಯಾಲಿಬರ್ ಪ್ಲಸ್ ಹಾಕಲ ಗ್ರೂಪ್ ದೊಟ್ಟಿಗೆ ಎಂಚ ಈ ಕ್ಯಾಲಿಬರ್ನ ಮೇಂಟೈನ್ ಮನ್ಪೇರು ಆ್ಯಂಡ್ ಓವರ್ ಆಲ್ ಹಾಕಲ ಎನರ್ಜಿ ಪ್ಯಾಕ್ಲ ಮೂಲು ಜಡ್ಜ್ ಆಪುಂಡು ಸೊ ದಿಸ್ ಇಸ್ ಅ ಚಾಲೆಂಜ್ ವಿ ಹ್ಯಾವ್ ಗಿವನ್ ದೆಮ್ ಸೊ ಲುಕಿಂಗ್ ಫಾರ್ ದ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಟುಡೇ ಆಲ್ ದ ಬೆಸ್ಟ್ ಟು ಆಲ್ ದ ಕಂಟೆಸ್ಟೆಂಟ್ಸ್. ವಂಡರ್ಫುಲ್. ಪ್ರತಿ ಹೆಜ್ಜೆಯಲ್ಲಿ ಕೂಡ ಒಂದೊಂದು ಹೊಸತನವನ್ನು ಕಲಿತಾ ಇರುವಂಥ ಮಮ್ಮೀಸ್ ಫಿನಾಲೆಗೆ ಹೋಗೋ ಮೊದಲು ಗ್ರೂಪ್ ರೌಂಡಲ್ಲಿ ಪ್ರಾಕ್ಟೀಸ್ ಮಾಡಿ ಪಳಗಿ ಇವತ್ತು ಅದನ್ನು ಪರ್ಫಾರ್ಮ್ ಮಾಡಲಿಕ್ಕಿದ್ದಾರೆ. ಸೊ ಅದನ್ನು ಜಡ್ಜ್ ಮಾಡಲಿಕ್ಕೆ ಇರುವಂಥ 3 ಜಡ್ಜಸ್ಗೆ ಆಲ್ ದ ವೆರಿ ಬೆಸ್ಟ್ ಆ್ಯಂಡ್ ಗುಡ್ ಲಕ್. ಯೋರ್ ರಿಯಲ್ ಹಾಟ್ ಸೀಟ್ ಇಸ್ ವೇಟಿಂಗ್. Sun Premium Refined Sunflower Oil Dance for Me Dance Season 6 powered by Citadel Developers and Amrit Noni. ಈ ಒಂದು ಕಾರ್ಯಕ್ರಮಕ್ಕೆ ನಮಗೆ ಹಲವಾರು ಕೋ ಸ್ಪಾನ್ಸರ್ಸ್ ಕೂಡ ಸಪೋರ್ಟ್ ಮಾಡಿದ್ದಾರೆ. ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್, BA ಪ್ಲೈವುಡ್, ಜನಪ್ರಿಯ ರೈಸ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಇವರೆಲ್ಲರಿಗೂ ನಾವು ಥ್ಯಾಂಕ್ಸ್ ಅನ್ನ ಹೇಳ್ತಾ ಇದ್ದೇವೆ. ಸೊ ಈತ್ ಪೂರ ಥ್ಯಾಂಕ್ಸ್ ಬಂಡಿ ಬೋಕಿರು ಒಂಜೆ ನೋಟಿಸ್ ಮಲ್ತಾರೆ ಅದೇ ಗೊತ್ತಾಯ್ತು ನಮ್ಮ ಜಡ್ಜಸ್ ನಕ್ಲೆ ನಲ್ಪ ಕುಲ್ಲದಾಂಡು ಸೆಲೆಬ್ರೇಷನ್ ರೌಂಡ್ ಸ್ಟಾರ್ಟ್ ಮಲ್ಪಗ ಪಂದಾಂಡು ಗ್ರೂಪ್ಸ್ ರೆಡಿ ಆತನು ಒಂಜಿ ಚೇರ್ ಖಾಲಿ ಉಂಡು ಪ್ರತಿ ಸರ್ತಿ ಆ ಚೇರ್ದ ಮಿತ್ತೇ ಒಂಜಿ ಕಣ್ಣುಪ್ಪುನು ಈ ಸರ್ತಿ ಕಣ್ಣಿಪ್ಪು ನೀರೇಗೆ ಪಂಡ ಎಂಕೋಲ್ ಅಲ್ಪ ಪೋದು ಕುಲ್ಲರ ತಿಕ್ಕು ನಾನು ಏಪರದಿಂಚಿ ಕಾತೊಂದು ಲ್ಯಾಂಡ್ ಪ್ರತಿ ಸರ್ತಿ ಯಾನ್ ಕುಲ್ಲುಗ ಅಂದ್ ಪ್ಲಾನ್ ಮಲ್ಪುನಗನೆ ಒಂಜಿ ಸ್ಪೆಷಲ್ ಗೆಸ್ಟ್ ನಮ್ಮೊಟ್ಟಿಗೆ ಸೇರ್ವೇರು. ಇನ್ನಿತ ಗೆಸ್ಟ್ ಏರೆಂದು ಗೊತ್ತುಂಡೆ? ಸೊ ಇನಿ ನಮ್ಮ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲ ಸೆಲೆಬ್ರೇಟ್ ಮಲ್ಪುನಾಗ ಇಡೀ ತುಳುನಾಡು ಸೆಲೆಬ್ರೇಟ್ ಮಲ್ತಿನ ಅಂಚಿನ ಒಂಜಿ ಆಕ್ಟ್ರೆಸ್ ತುಳು ಸಿನಿಮಾಡ್ ಮೆನ್ಕದ್ ಆಯ್ತು ಒಟ್ಟಿಗೆ ಕನ್ನಡ ಸಿನಿಮಾನ್ಲ ಕೊಡ್ದು ನಾನು ತುಂಬಾಗ ಮಸ್ತ್ ಮಲಮಲ್ಲ ಸಿನಿಮಾ ನಮ್ಮ ಆರೇನು ತೂಯರುಲ್ಲ. ಶಿ ಇಸ್ ಆಲ್ಸೋ ಬೀನ್ ಅ ಮಾಡೆಲ್ ಆಯ್ತು ಒಟ್ಟಿಗೆ ಏತೋ ವರ್ಷದ ತುಂಬು ಪಂಡ ಮಸ್ತ್ ವರ್ಷ ಆತಜಿ ಆ್ಯಂಡ್ ಒಂತ ವರ್ಷದ ತುಂಬು ಅವೇ ಚೇರಡಾರು ಕುಲೊಂದಿತ್ತೀರ ನಮ್ಮ ಒಂಜಿ ಶೋನ್ ಜಡ್ಜ್ ಮಲ್ತೊಂದಿತ್ತೀರಿ ಯಾನ್ ಆ ಪೊರ್ತುಡು ಮುಲ್ಪ ಕುಲೊಂದರಿಗೆ ಲೈನ್ ಹಾಕೊಂಡಿತ್ತೆ ಬಟ್ ಇನಿ ಕೂಡ ರಿಟರ್ನ್ ಬರೋಂದುಲ್ಲೇರಿ ಇತ್ತೆ ಲೈನ್ ಹಾಕ್ಯಾರ ಚಾನ್ಸ್ ಇಜ್ಜಿ ಮದ್ಮೆ ಆತಂಡೆ ಗೊತ್ತಾಣೆ ಇಂಕ್ ಸೊ ಅಂಚದ ಏನ್ ಪಂಡಿನಿ ಒಂಜಿ ಟೈಮ್ ಇಡೋದು ಪಂಡಿನಿ ಇತ್ತೆ ಲೈನ್ ಹಾಕ್ಯಾರ ಸಾಧ್ಯ ಇಜ್ಜಿ ಇತ್ತೆ ಲೈನ್ ಹಾಕ್ಯಾರೆ ಬೇತನೆ ಲೈನ್ ಡುಲ್ಲತ್ತೆ ಅನು ಲೈನ್ ಹಾಕಡೆ ಲೈನ್ ಇಡು ಬೂರು. ಓಕೆ ಸೊ ಈ ವೇದಿಕೆ ಮೇಲೆ ಈಗ ಒಂದಾನೊಂದು ಕಾಲದಲ್ಲಿ ನಮ್ಮ ಟಿವಿಯಲ್ಲಿ ಒಂದು ಡಾನ್ಸ್ ಶೋನ ಜಡ್ಜ್ ಮಾಡಿ ಅದರ ಜೊತೆಗೆ ದೊಂಬರಾಟ ಅನ್ನುವಂಥ ತುಳು ಸಿನಿಮಾದಲ್ಲೂ ಕೂಡ ಇಡೀ ತುಳುವರ ಮನಸ್ಸನ್ನ ಗೆದ್ದಂಥ ಒಬ್ಬ ನಟಿ ನಮ್ಮೆಲ್ಲರ ನೆಚ್ಚಿನ ಪೂಜಾ ಶೆಟ್ಟಿ ಅವರನ್ನ ಸ್ವಾಗತಿಸುವಂತ ಸಮಯ. ಜೋರಾದ ಚಪ್ಪಾಳೆ ಬಲಿ. ಲೆಟ್ಸ್ ವೆಲ್ಕಮ್ ಪೂಜಾ ಶೆಟ್ಟಿ ಆನ್ ಸ್ಟೇಜ್. Yes, welcome to Dance Mummy Dance stage, Pooja. How are you feeling? Thank you very much. ಮಸ್ತ್ ಖುಷಿ ಆಗುಂಡು ದಾಯಕ ಪಂಡು ಪನ್ಪ್ಯಾನ್ ಡ್ಯಾನ್ಸ್ ಪಂಡ ಅವೇ ಒಂಜಿ ಎನರ್ಜಿ ಆ್ಯಂಡ್ ಓಲ್ ಪೋಂಡಲ ಒಂಜಿ ಪಾಸಿಟಿವ್ ವೈಬ್ಸ್ ಕನಪುಂಡು ಪ್ಲಸ್ ಮುಲ್ಪ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಪವರ್ಫುಲ್ ಲೇಡೀಸ್ ಉಲ್ಲೇರಿ ಸೊ ಐ ಆಮ್ ವೆರಿ ಎಕ್ಸೈಟೆಡ್ ಟು ವಾಚ್ ದೆಮ್ ಡ್ಯಾನ್ಸಿಂಗ್. ಸೊ ಒಂಜಿ ಟೈಮ್ ಕ್ವೆಶ್ಚನ್ ಕೇಂದ್ರ ಇತ್ತಂಡು ಲಾಸ್ಟ್ ಟೈಮ್ ಎಂಕಲ್ ಇಂಚನೆ ಒಂಜಿ ರಿಯಾಲಿಟಿ ಶೋ ನಮ್ಮ ಟಿವಿಡೆ ಹೋಸ್ಟ್ ಮಲ್ತೊಂದಿತ್ತ ಯಾನ್ ಅನುರಾಗ್ ಹೋಸ್ಟ್ ಮಲ್ತೊಂದಿತ್ತ ಈ ರೌಲ್ ಕುಲೊಂದಿತ್ತಾರೆ ಅವ್ಲು ಇಪ್ಪುನಾಗೆ ಯಾರಿಗೆ ಲೈನ್ ಪಾಡೊಂದಿತ್ತೇರಿ ಅಂಡ್ ಚೀನಿ ಯಾರಿಗೆ ಲೈನ್ ಪಾಡ್ರ ಆ ಪೂಜಾ ತಾ ಪಂಡು ಭಾರಿ ಬೇಜಾರುಂಡು ಯಾರಿಗೆ ವಾನ್ ಮಲ್ದೆ ಕಣ್ಣನಿ ಬೈದೇರತ್ತೆ ಒಟ್ಟಿಗೆ ಬೈದೇರತ್ತೆ ಗುರ್ತಾಯ್ತನಲ್ಲ ಆರು ಒಟ್ಟಿಗೆ ಬರ್ತಾರೆ ಪೋನಾಗ ಯಾನ್ ಒಟ್ಟಿಗೆ ಹೋಗ್ಬೋದು
ಓಕೆ ಸೊ ಡೇರ್ ಟು ಡಾನ್ಸ್ ದ ಒಂಜಿ ಕಾರ್ಯಕ್ರಮ ಜಡ್ಜ್ ಆದಿತ್ತೀರ ಅವಾಗ ಮಾತಾಡಲ್ಲ ಡೇರ್ ಟು ಡಾನ್ಸ್ ಅಂದ್ ಬೇರೆ ಮಾತಾಡಲ್ಲ ಡೇರ್ ಕೊಡ್ದು ಇತ್ತೆ ನೆಕ್ಸ್ಟ್ ನನ್ನ ಡಾನ್ಸ್ ಮಮ್ಮಿ ಡಾನ್ಸಿಗೆ ಬರ್ಪೇರಾನ್ ಈ ಸರ್ತಿ ಜಡ್ಜ್ ಆದ ಬೈದೆ ನಾನು ನೆಕ್ಸ್ಟ್ ಇಯರ್ ಒಂಜಿ ಕಂಟೆಸ್ಟೆಂಟ್ ಆದಿರ ತೂಪು ನಂಚಿನ ಸೆಲೆಬ್ರಿಟಿ ಕಂಟೆಸ್ಟೆಂಟ್ ಆದ ತೂಪು ನಂಚಿನ ಒಂಜಿ ಭಾಗ ಎಂಗ್ಲಿಕ್ ತಿಕ್ಕಡಂದ ಅದೇ ಅವಡ ನಟೋನುವ let's see, yes. ಸೊ ಹೌ ಡು ಯು ಫೀಲ್ ಬ್ಯಾಕ್ ಟು ಬಿ ಹಿಯರ್ ಜಡ್ಜಿಂಗ್ ಅ ಡಾನ್ಸ್ ಕಾಂಪಿಟೇಷನ್ Very happy. Like I said, ಒಂಜಿ ಎನರ್ಜಿ ಕನ್ಪುನಂಚಿನ ಒಂಜಿ ಕಾನ್ಸೆಪ್ಟ್ ಪ್ಲಸ್ ನಮ್ಮ ಟಿ ವಿದಕ್ಕೂ ದೇ ಆರ್ ಲೈಕ್ ಆಲ್ವೇಸ್ ಹ್ಯಾಪಿ ಟು ಗೆಟ್ ಆಲ್ ದಿಸ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಕಂಟೆಸ್ಟೆಂಟ್ಸ್ ಆನ್ ಸ್ಟೇಜ್ ಆ್ಯಂಡ್ ಅಕಲ್ಲ ಒಂಜಿ ಟ್ಯಾಲೆಂಟ್ ಅದೊಂದು ಅವೆನ್ ಪಿದಾಯ್ ಪಾಡುನಂಚಿನ ಕಾರ್ಯಕ್ರಮನ ಅರೇಂಜ್ ಮಂತು ಪುನಗ ಇಟ್ಸ್ ಲೈಕ್ ವೆರಿ ಹ್ಯಾಪಿ ಆಲ್ವೇಸ್ ಐಮ್ ಲೈಕ್ ಎನಿ ಟೈಮ್ ಬಿ ಹ್ಯಾಪಿ ಟು ಬಿ ಅ ಪಾರ್ಟ್ ಆಫ್ ದಿಸ್ ಅಂಚೆನೆ ಒಂಜಿ ಸ್ಪೆಷಲ್ ಒಕೇಶನ್ಗೆ ಬೈದೇರು ಸೆಲೆಬ್ರೇಷನ್ ಅಂದೆ. ಸೊ ಅಂಚಾದ ಇನಿ ನಮ್ಮ ಸೆಲೆಬ್ರೇಷನ್ ರೌಂಡ್ ಟುವೆರುಲ್ಲ ಸೊ ಮಾತ್ರ ನಮ್ಮ ಮಮ್ಮಿ ಸ್ಟೇಜ್ ದ ಬಿತ್ತು ಬರ್ತದೆ ಬೇತೆ ಬೇತೆ ಸೆಲೆಬ್ರೇಷನ್ ಆಕ್ಲ ಲೈಫ್ ದ ಪತ್ತೊಂದು ಬರ್ಪೇರು ಇರ್ನ ಫೇವ್ರೆಟ್ ಸೆಲೆಬ್ರೇಷನ್ ಪಂಡದ ಎನ್ನ ಫೇವ್ರೆಟ್ ಸೆಲೆಬ್ರೇಷನ್ ಪಂಡ ಎನ್ನ ಫ್ಯಾಮಿಲಿದೊಟ್ಟಿಗೆ ಇತ್ತದ ಒವೇ ಕಾನ್ಸೆಪ್ಟ್ ಅದು ಪಡ್ ಇಟ್ ಮೈಟ್ ಬಿ ಒಂಜಿ ತುಳಸಿ ಪೂಜೆ ಅದು ಪತ್ತು ದೀಪಾವಳಿ ಆದುಪ್ಪು ಅತನ ನ್ಯೂ ಇಯರ್ ಸೆಲೆಬ್ರೇಷನ್ ಆದುಪ್ಪು ಸೊ ಎನಿಥಿಂಗ್ ವಿತ್ ಫ್ಯಾಮಿಲಿ ಇಟ್ಸ್ ಆಲ್ವೇಸ್ ಅ ಸೆಲೆಬ್ರೇಷನ್ ಅರಿಗೆ ಇಚ್ಚಪ್ಪಗ ಐನಂಚಿನ ಅರ್ನ ಮದ್ಮೆದ celebration. That is also a big celebration. That is a huge So one. congratulations once again for a great life ahead and for the hot seat. The hot seat is waiting. Thank you. Pleasure Thank you to very have you much. in this. Thank you. Thank you. ವೆಲ್ಕಮ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಇವತ್ತು 6ನೇ ಸೀಸನ್ ಆಗ್ತಾ ಇದೆ. ತಾಯಂದ್ರಿಗಾಗಿ ಮಾಡಿದಂಥ ಈ ಒಂದು ವೇದಿಕೆ ನಮ್ಮ ಟಿವಿ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ ಅಂತ ಹೇಳ್ತೇವೆ. ಇವತ್ತಿಗೆ ಅದು ಕೋಸ್ಟಲ್ ಕರ್ನಾಟಕಕ್ಕೆ ಮಾತ್ರ ಅಲ್ಲದೆ ಈ ಒಂದು ವೇದಿಕೆ ಹಲವಾರು ಕಡೆಯಲ್ಲಿ ಪ್ರಸಿದ್ಧವಾಗಿದೆ. ಯಾಕಂದ್ರೆ ಡಾನ್ಸ್ ಶೋನ ಜೊತೆಗೆ ಇದೊಂದು ಎಂಟರ್ಟೈನ್ಮೆಂಟ್ ಶೋ. ತಾಯಿ ಅಂತ ಹೇಳಿದ್ರೆ ಅದು ಸ್ತ್ರೀಯ ಸ್ವರೂಪ. ಸ್ತ್ರೀ ಅಂತ ಹೇಳಿದ ತಕ್ಷಣ ನಮಗೆ ನೆನಪಾಗುವಂಥದ್ದು ದೇವಿ ಸ್ವರೂಪದಲ್ಲಿ ಆಗುವಂತಹ ಒಂದು ಸೆಲೆಬ್ರೇಷನ್. ಹಾಗಾಗಿ ಮಂಗಳೂರು ದೇವಿ ತಾಯಿ ಎಲ್ಲವನ್ನ ಸೇರಿಸ್ಕೊಂಡ್ರೆ ಯಾವ ಸೆಲೆಬ್ರೇಷನ್ ನೆನಪಾಗುತ್ತೆ ಹೇಳಿ? ಅಫ್ಕೋರ್ಸ್ ಮಂಗಳೂರು ಅಂತ ಹೇಳಿದ್ರೆ ನಮ್ಮ ಊರಿಗೆ ಹೆಸರು ಕೂಡ ಬಂದಿರುವಂಥದ್ದು ಮಂಗಳಾದೇವಿಯಿಂದ, ಹಾಗಾಗಿ ಅಲ್ಲೂ ಕೂಡ ದೇವಿ ಇದೆ. ಆ್ಯಂಡ್ ಮಂಗಳೂರು ಅಂತ ಹೇಳಿದರೆ ತುಂಬ ಸೆಲೆಬ್ರೇಷನ್ಗಳಿದೆ, ಬೇರೆ ಬೇರೆ ಜಾತಿ ಧರ್ಮ ಮತದ ಸೆಲೆಬ್ರೇಷನ್ಗಳನ್ನು ನಾವೆಲ್ಲರೂ ಕೂಡ ಒಟ್ಟು ಸೇರಿ ಇಲ್ಲಿ ಸೆಲೆಬ್ರೇಟ್ ಮಾಡ್ತೀವಿ. ಆದರೆ ವಿಶ್ವವಿಖ್ಯಾತಿಯನ್ನು ಪಡೆದಿರುವಂಥದ್ದು ಅವು ನಮ್ಮ ಕುಡ್ಲದ ದಸರಾ. ಮಂಗಳೂರು ದಸರಾ ಪಣದೆ ಬಾರಿ ಫೇಮಸ್. ಒಂಜಿ ವೇಳೆ ತೂವೆರ ಪೋಣುಂದಾಂಡ ಆನಿ ಕುಡ್ಲಾಡು ಆತನೆಟ್ಟ ತೂವೊಂದಿನಂಚಿನ ಜನಕುಲ್ಲ ನಮ್ಮ ಆನಿ ತೂವೆರ ತಿಕ್ಕುವೆರು. ಇಡೀ ಒಂಜಿ ಲೇಡೀಲ್ ಸರ್ಕಲ್ದ ಪದದ ಹಂಪನ್ ಕಟ್ಟೆ ಮುಟ್ಟ ಡಿವೈಡರ್ ತೋಜ್ಜಿ ಆತ ಜನ ಕುಲೊಂದುಪ್ಪೇರು. ಐತ ಒಟ್ಟಿಗೆ ಒಂಜಿ ಆತ ಪಿಲಿಕುಲ್ನ ಪೊರ್ಲು, ಒಂಜಿ ಆತ ಟ್ಯಾಬ್ಲೋ, ಒಂಜಿ ಆತ ಜಾತ್ರೆದ ಪೊರ್ಲು. ಸೊ ಒಂದು ಪೂರ ತೂವೆರ ತಿಕ್ಕೊಂಡು ದಸರಾದ ಪಕ್ಕ ವರ್ಷಲ ನಮ್ಮ ಆ ಒಂಜಿ ಫೆಸ್ಟಿವಲ್ಗೆ ಕಾತು ಒಂದು ಕುಲ್ವಾತೆ. ಸೊ ಅಂಚಾದ ಇನಿ ಸೆಲೆಬ್ರೇಷನ್ ರೌಂಡ್ ನಿಜವಾಗ್ಲೇ ಈ ವೇದಿಕೆ ಒಂಜಿ ರೀತಿ ಸೆಲೆಬ್ರೇಷನ್. ಪ್ರತಿ ಸಲ ಮಮ್ಮಿ ನಕುಲ್ ಬದ್ದು ಡಾನ್ಸ್ ಮಂತ್ನಾಗ ಸೆಲೆಬ್ರೇಷನ್. ಬಟ್ ಈ ಸೆಲೆಬ್ರೇಷನ್ ರೌಂಡನ್ನು ನಿಜವಾಯಿನ ಒಂಜಿ ಅರ್ಥಪೂರ್ಣ ರೀತಿ ಶುರು ಮಾಡ್ತಂದಿಲ್ಲ. ಅವು ಕುಡ್ಲದ ಪ್ರಸಿದ್ಧವಾಯಿನಂಚಿನ ಪರ್ಬ ದಸರಾಗೆ ಡೆಡಿಕೇಟ್ ಮಾಡ್ತಂದಿಲ್ಲ. ಸೊ ವೇದಿಕೆ ಮೇಲೆ ಮಂಗಳೂರು ದಸರಾ ಅಥವಾ ದಸರಾದ ವೈಭವವನ್ನು ತಗೊಂಡು ನಮ್ಮ ಮೊದಲ ಕಂಟೆಸ್ಟೆಂಟ್ ಸೆಮಿಫಿನಾಲೆಯ ಮೊದಲ ಕಂಟೆಸ್ಟೆಂಟ್ ವೇದಿಕೆಗೆ ಬರ್ತಾ ಇದ್ದಾರೆ. ಲೆಟ್ಸ್ ಗಿವ್ ಹರ್ ಅ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್. ಜೋರಾದ ಚಪ್ಪಾಳೆಯೊಂದಿಗೆ ಪ್ಲೀಸ್ ವೆಲ್ಕಮ್ ಸುನೀತಾ ಆನ್ ಸ್ಟೇಜ್. ದಸರಾ ದುರ್ಗಾದೇವಿಗೆ ಸಮರ್ಪಿತವಾದ ಮಂಗಳಕರ ಹಿಂದೂ ಹಬ್ಬವಾಗಿದೆ. ಇದು 9 ರಾತ್ರಿಗಳ ಸಾಂಕೇತಿಕ ಆಚರಣೆಯಾಗಿ ಭಾರತದಾದ್ಯಂತ ಬಹಳ ಉತ್ಸಾಹದಿಂದ ಆಚರಿಸಲಾಗುತ್ತದೆ. ಈ ಆಚರಣೆಯು ಹಲವಾರು ನೃತ್ಯ ಪ್ರದರ್ಶನಗಳನ್ನು, ವಿವಿಧ ವೇಷಭೂಷಣಗಳು, ದುರ್ಗಾದೇವಿಗೆ ಸಲ್ಲಿಸುವ ಪ್ರಾರ್ಥನೆಗಳನ್ನು ಒಳಗೊಂಡಿದೆ. बोलो दुर्गा माई के, बोलो दुर्गा माई के. जय जय दुर्गा माँ, जय जय दुर्गा माँ, जय जय दुर्गा माँ, जय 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 दुर्गा माँ, जय जय दुर्गा माँ, जय जय दुर्गा माँ, जय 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 दुर्गा माँ, जय जय दुर्गा माँ, जय जय दुर्गा माँ, जय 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 दुर्गा माँ, जय जय दुर्गा माँ, जय जय दुर्गा माँ, जय. ঢাক বাজা কাসর বাজা উলু দে আর শাখ বাজা বছর পরে আবার এলো মাঝে পুজো পুজো গন্ধ নিয়ে নতুন গানের ছন্দ নিয়ে শারদিয়ায় খুশিতে মন নাচে এলো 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 মা দুর্গা মা
वे आयो मारो सैया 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 वे आयो मारो सैया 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 वे आयो मारो सैया ચોકમાં જગમગ થાય રે આવ્યા અંબે માં મોતી વેરાણા ચોકમાં આવ્યા અંબે માં ચોકમાં જગમગ થાય રે આવ્યા અંબે માં ಓಕೆ ಸೊ ದಸರಾ ಅಂತ ಬಂಡಿ ಅನ್ನ ಕಡೆ ಬಂಡೆ ಮಂಗಳೂರು ದಸರಾ ಮಾತ್ರ ಆತು ದಸರಾ ಇಡೀ ನಮ್ಮ ದೇಶದ ಬೇರೆ ಬೇತೆ ಬೇತೆ ಜಾಗ ಬೇತೆ ಬೇತೆ ಟೈಪ್ ಅವೇನು ಸೆಲೆಬ್ರೇಟ್ ಮಲ್ಪೇರು ಸೊ ಅಂಚಾದ ಬೇರೆ ನಾರ್ತ್ರದ್ದು ಶುರು ಮಂತದ್ದು ಕಡೆ ಕಾನಾಗ ಪಿಲಿ ಜಪ್ಪಡ್ಯಾರ ಯಾನ್ ಕಾತೊಂದಿತ್ತೆ ಏಪ ಪಿಲಿ ಜಪ್ಪುಂಡು ಅಂತ ದುಮ್ಮದ ಕಾಲಡು ಕರ್ನಾಟಕದ ಮೈಸೂರು ದಸರಾ ಪಂಡ ಫೇಮಸ್ ಇತ್ತಂಡಿಗೆ ಅವೆಲ್ಲ ಬೀಟ್ ಮಲ್ಪನ ಕುಡ್ಲದ ದಸರಾ ಪಂಡ ಇತ್ತೆ ಫೇಮಸ್ ಆ ಒಂದುಂಡು ಅವೆಲ್ಲ ಬೀಟ್ ಮಲ್ಪನ ಮಲ್ಲ ದಸರಾ ಸುನೀತಾ ಮೇಡಮ್ ದಸರಾ ಸ್ಟೇಜ್ ಇಡ್ತೀವಿ ನಮ್ಮ ಓಕೆ ಸೊ ಬಾರಿ ಪೊರ್ಲುಡು ತೂನ ಖುಷಿ ಆಪುಂಡು ದಸರಾ ಪಂಡಗ ನವದುರ್ಗೆ ನಾವೊಂಜಿ ಸಿಲುವೇಟ್ ಬರ್ಪುಂಡು ಖಾಲಿ ಕಣ್ಣೆಲ್ಲ ಬಿಂದಿಲ್ಲ ಅರೆಂತು ನಂಗೆ ಅಂಚನೆ ತೋಜೊಂದು ಮೇಕಪ್ ಪುರ ಮಲ್ತದೆ ಸೊ ನಮ್ಮ ಈ ದಸರಾದ ಒಂಜಿ ಈತ್ ಮಲ್ಲ ಸೆಲೆಬ್ರೇಷನ್ ಈತ್ ಮಲ್ಲ ಕಲರ್ ಸ್ಟೇಜ್ ಉಂತೊಂದಿನ ಕಲ್ಲ ಒಂಜಿ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಅಂತ ಬಂದದು ನಮ್ಮ ಜಡ್ಜಸ್ ನಕಲ್ಡಕ್ಕೆ ಏನು ಅಂಚಿನ ಪೊರ್ತು ಸೊ ಅದ್ವಿತಿ ಶೆಟ್ಟಿ ಎಂಚಾಂಡ್ ಈ ಒಂಜಿ ಕಲರ್ಫುಲ್ ದಸರಾ ಹಾಯ್ ಸುನೀತಾ ಹಾಯ್ ಮ್ಯಾಮ್ ಎಂಚ ಫೀಲ್ ಆವೊಂದುಂಡಿರೆಗ್ ಪರ್ಫಾರ್ಮೆನ್ಸ್ ಆದ್ ಬೊಕ್ಕ ಎಡ್ಡೆ ಒಂದುಂಡು ಆರ್ ಯು ಸ್ಯಾಟಿಸ್ಫೈಡ್ ಎಸ್ ಓಕೆ ಫಸ್ಟ್ ಆಫ್ ಆಲ್ ಯಾನ್ ಒಂದು ಗ್ರೂಪ್ ಪರ್ಫಾರ್ಮೆನ್ಸ್ ಆಯ್ನೆಡ್ದಾದು ಐ ವುಡ್ ವಾಂಟ್ ಟು ಕಂಗ್ರ್ಯಾಚುಲೇಟ್ ಪೂರ ಬಾಯ್ಸ್ ಬೊಕ್ಕ ಗರ್ಲ್ಸ್ಗೆ ವೆರಿ ವೆಲ್ ಡನ್
ನಿಕ್ಲೆನ ಎಫರ್ಟ್ಸ್ ನಿಕ್ಲೆ ಎಡ್ಡೆಡ್ ಮಂದರು ಎಡ್ಡೆ ತೋಜೊಂದಿತ್ತಾರೆ ಆ್ಯಂಡ್ ರಡ್ಡ್ ಪಿಲ್ಲಿಲ್ಲ ಉಂಡು ಬಾಯ್ಸ್ ಗರ್ಲ್ಸ್ ಒಟ್ಟಿಗೆ ರಡ್ಡ್ ಪಿಲ್ಲಿಲ್ಲ ಉಂಡು ಅಕ್ಲೆಗ್ಲ ಪನ್ ಅಕ್ಲೆಗ್ ಜಾಸ್ತಿ ಮಸ್ತ್ ಅವು ಬಾಯ್ಸೇನಾ ಸಾರಿ ಅವು ಬಾಯ್ಸಿಗೆ ಯಾರು ರಡ್ಡ್ ಪಿಲ್ಲಿ ಇಂದೇನು ಓಕೆ ಕಮಿಂಗ್ ಟು ದ ಪರ್ಫಾರ್ಮೆನ್ಸ್ ಸುನೀತಾ ಫಸ್ಟ್ ಆಫ್ ಆಲ್ ಇದು ಮಸ್ತ್ ಪೊರ್ಲು ತೋಜೊಂದುಲ್ಲಾರು ಥ್ಯಾಂಕ್ ಯು ಇನ್ಫ್ಯಾಕ್ಟ್ ಒಂದು ಇರೆಗ್ ಮಂದಿನ ಒಂಜಿ ಲುಕ್ ಅನ್ ಪನೊಲಿ ಇಟ್ ಸೂಟ್ಸ್ ಯು ವೆರಿ ಲೈಕ್ ಪರ್ಫೆಕ್ಟ್ ಆಗಿ ತೋಜುಂಡು ಇರೆಗ್ ಕಮಿಂಗ್ ಟು ದ ಪರ್ಫಾರ್ಮೆನ್ಸ್ ಪಾರ್ಟ್ ಎಂಕಿರಡೆ ಒಂಚೂರು ಜಾಸ್ತಿ ಎಕ್ಸ್ಪೆಕ್ಟೇಷನ್ಸ್ ಇತ್ತು ಬಿಕಾಸ್ ಇಟ್ಸ್ ಅ ಸೆಮಿಫಿನಾಲೆ ಆ್ಯಂಡ್ ಫಸ್ಟ್ ಆಫ್ ಆಲ್ ಈ ಸೆಮಿಫಿನಾಲೆಗೆ ಬೈದಿನ ಈಗ ಕಂಗ್ರ್ಯಾಚುಲೇಷನ್ಸ್ ಇಟ್ಸ್ ಅ ಗ್ರೇಟ್ ಅಚೀವ್ಮೆಂಟ್ ಬಟ್ ಎಕ್ಸ್ಪೆಕ್ಟೇಷನ್ಸ್ ಆ್ಯಸ್ ಜಡ್ಜಸ್ ಆ್ಯಸ್ ಆಡಿಯನ್ಸ್ ಜಾಸ್ತಿ ಆಪುಡು ವೆನ್ ಇಟ್ ಕಮ್ಸ್ ಟು ಸೆಮಿಫಿನಾಲೆ ರೌಂಡ್ ಎನರ್ಜಿ ವೈಸ್ ಸುನೀತಾ ಇದು ಮಸ್ತ್ ಕಮ್ಮಿ ಎನರ್ಜಿ ಇತ್ತು ನೀರೆಡ ಇನಿ ಹೆಂಗೆ ಗೊತ್ತಿಜಿ ಐ ವಾಸ್ ಎಕ್ಸ್ಪೆಕ್ಟಿಂಗ್ ಯು ಟು ಡೂ ವಿತ್ ಎಕ್ಸ್ಟ್ರಾ ಎನರ್ಜಿ ಬಟ್ ಆ ಎನರ್ಜಿ ಹೆಂಗೆ ತೋಜಿಜಿ ಎಕ್ಸ್ಪ್ರೆಷನ್ ವೈಸ್ ಇದು ಮಸ್ತ್ ಶೋಕ್ ಮಂದರ್ ಯು ಆರ್ ಎಕ್ಸ್ಪ್ರೆಸಿವ್ ಆ್ಯಂಡ್ ಯು ಹವ್ ಡನ್ ಇಟ್ ರಿಯಲಿ ವೆಲ್ ಆ್ಯಪ್ಟ್ ಅದು ಮಂದರು ಥ್ಯಾಂಕ್ ಯು ಮ್ಯಾಮ್ ಸಾಂಗ್ ಸೆಲೆಕ್ಷನ್ ವಾಸ್ ರಿಯಲಿ ಗುಡ್ ಹೆಂಗೆ ಮಸ್ತ್ ಇಷ್ಟ ಆ್ಯಂಡ್ ಇಟ್ ವಾಸ್ ಒಲ್ಪಲ್ ಎಂಕ್ಲೆಗೆ ಒಂಜಿ ಬೋರ್ ಆಪಿನಂಚಿನ ಸಾಂಗ್ ಇಜ್ಜಂಡ್ ಆಲ್ ದ ಸಾಂಗ್ಸ್ ವೆ ರಿಯಲಿ ಗುಡ್ ಬಟ್ ಹೆಂಗೆ ತುಳುನಾಡ್ದ ಒಂಚೂರು ಎಸೆನ್ಸ್ ಜಾಸ್ತಿ ತೋಜಿದೊಡು ಒಂದು ಆ್ಯಂಡ್ ಬೀಯಿಂಗ್ ಅ ತುಳುನಾಡು ಒಂಜಿ ಪೊನ್ನು ಅದು ಹೆಂಗೆ ಅವು ಒಂಜಿ ಎಸೆನ್ಸ್ ಒಂಚೂರು ಜಾಸ್ತಿ ಇತ್ತದು ನಂಗೆ ನಾನೆಲ್ಲ ಖುಷಿ ಆತುಂದ ಆ್ಯಂಡ್ ದಿಸ್ ಇಸ್ ಟು ದ ಕೊರಿಯೋಗ್ರಫರ್ ಬಟ್ ಸುನೀತಾ ಇರ್ನ ಪರ್ಫಾರ್ಮೆನ್ಸ್ ಹೆಂಗೆ ಇರೊಂಜಿ ಕಡೆಟ್ ಇರ್ನ ಪ್ರಾಪನ್ ಮಿಸ್ ಮಾಡ್ತಾರೆ ಐ ಥಿಂಕ್ ಯು ನೋ ಅಬೌಟ್ ಇಟ್ ಆ್ಯಂಡ್ ಇರ್ ಪ್ರಾಪನ್ ತರತಮಿದ್ ದೀನಾಗಲ್ಲ ಆ ಕಾನ್ಫಿಡೆನ್ಸ್ ಇಜ್ಜಂಡು ಇರ್ನ ಫೇಸ್ ಇಟ್ ಮಸ್ತ್ ಹೆವಿ ಇತ್ತಿಲಕ ಒಂಚೂರು ಮಸ್ತ್ ಪೋಡಿಗೆಡ್ ಮಂತಿಲಕ ಇರ್ನ ಫೇಸ್ ಇಟ್ ತೋಜೊಂದಿತ್ತು ಆ್ಯಂಡ್ ಓವರ್ ಆಲ್ ಇಟ್ ವಾಸ್ ಅ ಗುಡ್ ಪರ್ಫಾರ್ಮೆನ್ಸ್ ಗುಡ್ ಟ್ರೈ ಬಟ್ ಒಂಚೂರು ಜಾಸ್ತಿ ಪ್ರಾಕ್ಟೀಸ್ ಎಫರ್ಟ್ಸ್ ಬೋರ್ಡ್ ಇತ್ತು ನಾನು ಬಿಕಾಸ್ ವೆನ್ ಇಟ್ ಕಮ್ಸ್ ಟು ಗ್ರೂಪ್ ಅತ್ತೆ ಸಿಂಕ್ರನೈಸೇಷನ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಈರ್ ಆ್ಯಕ್ಚುಲಿ ಬಾಯ್ಸ್ ಆ್ಯಂಡ್ ಗರ್ಲ್ಸ್ ವೇರ್ ಆನ್ ಪಾಯಿಂಟ್ ಅಕಲ್ ಎಡ್ಡೆ ಸಿಂಕ್ ಅದು ಮಂತೊಂದಿತ್ತೇರು ಬಟ್ ಯು ವೇರ್ ನಾಟ್ ಸಿಂಕಿಂಗ್ ವಿತ್ ದೆಮ್ ಐ ಥಿಂಕ್ ಪ್ರಾಕ್ಟೀಸ್ ಒಂಚೂರು ಕಮ್ಮಿ ಅಂಡ್ ಅప్పుడు ಸೊ ಐ ವಿಶ್ ದ ಬೆಸ್ಟ್ ಫಾರ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಅದ್ವಿತಿ ಗೋಯಿಂಗ್ ಟು ಪ್ರಮೋದ್ ಆಳ್ವಾ ಫಸ್ಟ್ ಆಫ್ ಆಲ್ ಒಂಜಿ ಬಾರಿ ನೀಟ್ ಆ್ಯಕ್ಟ್ ಇಂದು ಪನೊಲಿ ಇಂಕ ಮಸ್ತ್ ನೀಟ್ ವೆರಿ ಕ್ಲೀನ್ ಸ್ಪೆಷಲಿ ಗ್ರೂಪ್ ಇಸ್ ಬ್ಯೂಟಿಫುಲ್ ಏರ್ ಕೊರಿಯೋಗ್ರಫಿ ಮಾಡ್ತಿದ್ದೀನಿ ಎನ್ಕೇನೊಲೆ ಶುಭ ಕಿರಣ್ ಮಣಿ ಶುಭ ಕಿರಣ್ ಮಣಿ ಸರ್ ಉಳ್ಳೇರ ಒನ್ ಆಫ್ ದ ಬಿಸಿಯೆಸ್ಟ್ ಕೊರಿಯೋಗ್ರಾಫರ್ ಇನ್ ಮ್ಯಾಂಗ್ಳೂರ್ ಎಸ್ ಸರ್ ಎಸ್ ಮಣಿ ಸರ್ ಬೈದೇರ್ ಪನ್ನ ಅವೇ ಒಂಜಿ ಮಲ್ಲ ಸೆಲೆಬ್ರೇಷನ್ ಎಂದು ಪನೋಲಿ ಎಂಕ್ಲೆಗ್ ದಯಪಂಡ ಬಿಸಿತ ಶೆಡ್ಯೂಲ್ ಮಣಿ ಸರ್ನ ಕೊರಿಯೋಗ್ರಾಫಿ ಪಂಡಿನ ಮಣಿ ಸರ್ ಬಾರಿ ಶೋಕ್ ಬಾರಿ ನೀಟ್ ಆದಿರ್ ಕೊರಿಯೋಗ್ರಾಫಿ ಮಾಡ್ತಿದ್ದಾರೆ ಓಲ ಎಕ್ಸ್ಟ್ರಾ ಇಜ್ಜಂದ ಇರ್ ಪ್ರಾಪರ್ ಟ್ರೆಡಿಷನಲ್ ಇರ್ನ ಬೆಂಗಾಲಿ ಸ್ಟಾರ್ಟಿಂಗ್ ಬೆಂಗಾಲಿ ದುರ್ಗದ್ದು ಸ್ಟಾರ್ಟ್ ಮಾಡ್ತಾರೆ ಆಯ್ದು ಬಕ್ಕ ಗುಜರಾತಿ ಇಮಿಡಿಯೇಟ್ಲಿ ಯಾರು ಕಾಸ್ಟ್ಯೂಮ್ ಚೇಂಜ್ ಮಾಡ್ತದ್ದು ಗುಜರಾತಿಂದ ಮಾಡ್ತಾರೆ ಲಾಸ್ಟ್ ತುಳುನಾಡು ಎಂಡ್ ಮಾಡ್ತಾರೆ ಸೊ ಮೂಜಿ ಪ್ಲೇಸ್ದ ಇರ್ ನಮ್ಮ ನವರಾತ್ರಿದ ಸೆಲೆಬ್ರೇಷನ್ ಅಂತ ತೋಚ್ಪಾಯರು ಸ್ಟಾರ್ಟಿಂಗ್ ಬೆಂಗಾಲಿಡ ಧೂಪ್ ಅತ್ತೊಂದು ಐಟು ಮಲ್ತಿನ ಐನೊಂತ ಇರು ಡಿಟೇಲ್ ಅದು ವರ್ಕ್ ಮಾಡ್ತಾರೆ ಸೊ ಐನೀರು ಕೊರಿಯೋಗ್ರಾಫಿ ಎಡ್ಡ ಮಾಡ್ತಾರೆ ನೆಕ್ಸ್ಟ್ ಗುಜರಾತಿದ ಒಂದು ಬಂದಾಗ ಗುಜರಾತಿ ಎಲಿಮೆಂಟ್ಸ್ ಕೊರಿಯರ್ ಬಾಯ್ಸ್ ನಕ್ಲಿಗೆ ಡೋಲು ಅವಡ್ ಇವನ್ ದಾಂಡ್ಯ ಸ್ಟಿಕ್ಸ್ ಅವ ಲಾಸ್ಟ್ ಕುಡ್ಲಾಡ್ ಬಂದಾಗ ಪಿಲಿವೆ ಒಂದು ಪುರಕ್ ಅಂತಾರೆ ಸೊ ಬಾರಿ ಶೋಕ್ದ ನೀಟ್ ಆ್ಯಕ್ಟ್ ಸ್ಪೆಷಲಿ ಗ್ರೂಪ್ ಎಂಕ್ ಮಸ್ತ್ ಇಷ್ಟ ಬಾರಿ ಶೋಕ್ ಮಾಡ್ತಾರೆ ಸುನೀತಾ ಮ್ಯಾಮ್ನ ಬಗ್ಗೆ ಶ್ರೀದೇವಿಯಿಂದ ಆಲ್ರೆಡಿ ಸೂರಜ್ ಸರ್ ಇರೇಗೊಂಜಿ ಟೈಟಲ್ ಕೊರ್ದಿತ್ತೇರು ಅದೇ ಎಕ್ಸ್ಪ್ರೆಷನ್ ಕ್ವೀನ್ ಸ್ಟಾರ್ಟಿಂಗ್ ಬನ್ನಾಗನೇ ಇರೊಂಜಿ ಬಾರಿ ಮಲ್ಲ ಒಂಜಿ ಸೆಲೆಬ್ರಿಟಿ ನಂಚೆನ್ ತೋಜೊಂದಿತ್ತಾರೆ ಇರ್ನ ಹೇರ್ ಸ್ಟೈಲ್ ಅವಡ್ ಇರ್ನ ಕಂಪ್ಲೀಟ್ ಬೆಂಗಾಲಿ ಲುಕ್ ಇರಂಜಿ ಆ ಬೆಂಗಾಲಿದ ಪ್ರಾಪರ್ ಆ ಲುಕ್ಕಿಗೆ ಮಸ್ತ್ ವರ್ಕ್ ಮಾಡ್ತದಾರೆ ಇರ್ನ ಹಣೆತ ಬಿಂದಿ ಅವಡ್ ಆ ಹೇರ್ ಸ್ಟೈಲ್ಸ್ ಅವಡ್ ಇರ್ನ ಕಲರ್ ಕಾಂಬಿನೇಷನ್ ಅವಡ್ ಆ ಡೀಟೇಲಿಂಗ್ ಪೋಯ್ನ ಬಾರಿ ಖುಷಿ ಆಂಡ್ ಎಂಕ್ ಸೊ ಅವು ಎಂಕ್ ಮಸ್ತ್ ಇಷ್ಟ ದಯಪಂಡ ಇರು ಏಪಲ್ ಇರ್ನ ಲುಕ್ಕಿಗೂ ಇರು ಕಾಂಪ್ರಮೈಸ್ ಮಲ್ಪುಜಾರ್ ಇರು ಪರ್ಟಿಕ್ಯುಲರ್ ಉಳ್ಳಾರ ಇರ್ನ ಅವು ಒಂಜಿ ಲಾಸ್ಟ್ ಟೈಮ್ ಶ್ರೀದೇವಿನ ಡಾನ್ಸ್ ಮಲ್ಪನ ಎಂಕ್ ನೋಟಿಸ್ ಮಲ್ತದ ಸೊ ಎಂಕಂತೂ ಇಷ್ಟ ಅಂಡ್ ದಾದಪುರ ಮ್ಯಾಮ್ ಪಂಡೇರು ಐನು ನಾನು ನೆಕ್ಸ್ಟ್ ದಯಪಂಡಂದು ನೆಕ್ಸ್ಟ್ ಫಿನಾಲೆ ಅತ್ತೆ ದಯಪಂಡೆ ಇರೋ ಎಂಕ್ಲೆಗ್ ವಿನ್ ಆದಿರು ಪೋಂಡ ಅವೊಂಜಿ ಕುಡೊಂಜಿ ಸೆಲೆಬ್ರೇಷನ್ ಓಕೆನಾ
ಎಂಕ್ಲೆ ಈ ರೌಂಡ್ ಕೊಂಚ ಸ್ಟ್ರಿಕ್ಟ್ ಪತ್ತೊಡಪ್ಪ ದಾಯಬಂಡ ನಾನು ಒಂಜಿ ಫಿನಾಲೆ ಮಾತ್ರ ಒಪ್ಪುಡು ಬಟ್ ಓವರ್ ಆಲ್ ಇಟ್ಸ್ ಅ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಎನ್ನ ಫೇವ್ರೆಟ್ ಸೆಲೆಬ್ರೇಷನ್ ಏನು ಪನೊಲಿ ದಾಯಬಂಡ ನವದುರ್ಗ ಎಂಕಲ್ ದುರ್ಗದ ಕಾನ್ಸೆಪ್ಟ್ ಮಲ್ತದೆ ಎಂಕಲ್ ವರ್ಲ್ಡ್ ವೈಸ್ ಅವಡು ಶೋಸ್ ಮಲ್ಪರ ಪಣಿ ನವದುರ್ಗದ ಕಾನ್ಸೆಪ್ಟ್ ಡೇ ಎಂಕ್ಲೆ ಕೊಂಚ ಅಪ್ಪುದರ್ ಬರ್ತೀನಿ ಸೊ ಎಂಕ್ಲ ಫೇವ್ರೆಟ್ ಫೆಸ್ಟಿವಲ್ ಇಂದು ಪನೊಲಿಂದು ನವದುರ್ಗದ ಸೊ ಐನೇ ಸ್ಟಾರ್ಟ್ ಮಾಡ್ತಾರೆ ಬಿಗಿನಿಂಗ್ ದುರ್ಗದ ಸ್ಟಾರ್ಟ್ ಮಾಡ್ತಾರೆ ಎಡ್ ಅವಾರ್ಡ್ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್. ಸೊ ಪ್ರಮೋದ್ ಅವಳ ಸರ್ನ ಫೇವ್ರೆಟ್ ದುರ್ಗಾ ಅವತಾರದ ಒಂಜಿ ದಸರಾಡ್ ಪ್ರಾರಂಭ ಆತಂಡೆ ಅರಗ್ಲ ಖುಷಿ ಆತಂಡೆ ಎಂಕ್ಲಗ್ಲ ಖುಷಿ ಆತಂಡೆ ಡೆಫಿನೆಟ್ಲಿ ಏನು ಪಂಡ್ಲೇಕ ಮೋನೆ ಅಂಚನೆ ಒಂಜಿ ಕಳೆ ಉಂಡು ದೇವಿನ ಕಳೆ ಉಂಡು. ಸೊ ಗೋಯಿಂಗ್ ಟು ಅವರ್ ಥರ್ಡ್ ಜಡ್ಜ್ ಸೂರಜ್ ಸನಿಲ್, ಓವರ್ ಟು ಯುವರ್ ಕಮೆಂಟ್ಸ್. ಬಿಫೋರ್ ಕಮೆಂಟ್ ಮನ್ನೆದುಂಬು ಯಾನೊಂದು ಮಾತ ಕಂಟೆಸ್ಟೆಂಟ್ ನಕ್ಲೆ ಕೊಂಚ ಅನೌನ್ಸ್ಮೆಂಟ್ ಮಂತೊಂದುಲ್ಲ. ಸಿನ್ಸ್ ಇಟ್ಸ್ ಸೆಮಿ ಫಿನಾಲೆ ಇನ್ನೀತ ಪರ್ಫಾರ್ಮೆನ್ಸ್ ಮಾತ್ರ ಇಂಕುಲ್ ಜಡ್ಜ್ಮೆಂಟಿಗೆ ದತ್ತನೊಂದುಲ್ಲ. ಪಂಡ ಪ್ರೀವಿಯಸ್ ಪರ್ಫಾರ್ಮೆನ್ಸ್ ಮೇ ಬಿ ಯು ವೇರ್ ವೆರಿ ಗುಡ್ ಬಟ್ ಇನ್ನೀತ ಪರ್ಫಾರ್ಮೆನ್ಸ್ ವೀಕ್ ಆದಿತ್ನ ಯು ಮೇ ನಾಟ್ ಬಿ ಏಬಲ್ ಟು ಗೋ ಟು ಗ್ರ್ಯಾಂಡ್ ಫಿನಾಲೆ. ಸೊ ಇನ್ನೀತ ಪರ್ಫಾರ್ಮೆನ್ಸ್ ಮಾತ್ರ ಕನ್ಸಿಡರ್ ಮಂತೊಂದುಲ್ಲ. ಆ್ಯಸ್ ವೆಲ್ ಆಸ್ ಒಂದೊಂದು ನೋಟಿಸ್ ದಾದ ಪಂಡ ನಡುಟೇರನ ಪರ್ಫಾರ್ಮೆನ್ಸ್ ಉಂತಾಡ್ ಎನಿ ಕಂಟೆಸ್ಟೆಂಟ್ಸ್ ಆ ಪರ್ಫಾರ್ಮೆನ್ಸ್ ಅಲ್ಪರ್ದೆ ಸ್ಟಾಪ್ ಆಮ್ ದೇ ವೋಂಟ್ ಬಿ ಗಿವನ್ ಎ ಸೆಕೆಂಡ್ ಚಾನ್ಸ್ ಆ್ಯಸ್ ಎ ರೂಲ್ಸ್ ಒಂದು ಇಂಕುಲ್ ಮೆನ್ಷನ್ ಮಾಡ್ಕೊಡಿತೀನಿ. ಸೊ ಐ ಆಮ್ ಮೆನ್ಷನಿಂಗ್ ಹಿಯರ್. ಓಕೆ, ಕಮಿಂಗ್ ಟು ದ ಪರ್ಫಾರ್ಮೆನ್ಸ್. ಸುನೀತಾ ನಮಸ್ತೆ. ನಮಸ್ತೆ ಸರ್. ಎಂಚಾಂಡ್ ಪರ್ಫಾರ್ಮೆನ್ಸ್ ಬಂದು ಖುಷಿ ಅಂಡೆ? ಖುಷಿ ಅಂಡೆ. ನಲ್ಲ ದಸರಾ ಮೂಡುಡಲ್ಲರ ಎನಿವೆ ಎಂಕ್ ಇನ್ನ ಪರ್ಫಾರ್ಮೆನ್ಸ್ ದ ಮಲ್ಲ ಒಂಜಿ ಸ್ಟ್ರೆಂತ್ ಪಂಡ ದ ಕೊರಿಯೋಗ್ರಫಿ ಆ್ಯಂಡ್ ದ ಕೊರಿಯೋಗ್ರಾಫರ್ ದ ಪಂಡ ದೇ ಹ್ಯಾವ್ ರಿಯಲಿ ವರ್ಕ್ಡ್ ಫ್ರಮ್ ದ ಸ್ಟಾರ್ಟಿಂಗ್ ಟು ಎಂಡ್. ಸೊ ಐ ಥಿಂಕ್ ಶುಭ ಕಿರಣ್ ಮಣಿಗೆ ಯಾನೊಂಜಿ ಪಂಡ್ರೆ ಇಷ್ಟಪಡಪೆ ಇನ್ನಿತ ಈ ಡ್ಯಾನ್ಸ್ದ ಸೆಟ್ಟಿಂಗ್ಸ್ ಅವು ಪೂರ ತುನಗ ಎಂಕೊಂಜಿ ಓವ ಅವಾರ್ಡ್ ಫಂಕ್ಷನ್ಗೆ ಬತ್ತಿನ ಒಂಜಿ ಫೀಲ್ ಇತ್ತನ್. ಆ್ಯಂಡ್ ನಾರ್ಮಲಿ ಎಂಕುಲ್ ಬಾಲಿವುಡ್ ಇರ್ತುಂದ ಶಮಕ್ ದಾವರ್ನ ಎಂಕ್ ನೆನಪಾಪಂ ದಪಂಡ ಹೀ ಗೆಟ್ಸ್ ಆಲ್ ದಿಸ್ ಲಾಟ್ ಆಫ್ ಪ್ರಾಪ್ಸ್ ಸೆಟ್ಟಿಂಗ್ಸ್ ಆ್ಯಂಡ್ ಪರ್ಫಾರ್ಮೆನ್ಸನ್ನು ಹೈಲೈಟ್ ಮನ್ಪೆ. ಸೊ ಐ ವುಡ್ ಕಾಲ್ ಯು ಆ್ಯಸ್ ಎನ್ ಮ್ಯಾಂಗ್ಳೂರ್ ಶಮಕ್ ದಾವರ್. ಆಲ್ ದಿಸ್ ಸೆಟ್ಟಿಂಗ್ಸ್ ಆ್ಯಂಡ್ ಅವು ಬರ್ಕೊಂಡು ಸ್ಟೇಜಿಗೆ ವೆರಿ ಗುಡ್ ಆನ್ ದ್ಯಾಟ್ ಪಾರ್ಟ್. ಆ್ಯಂಡ್ ಸುನೀತಾ as a group performance dengal main tupne coordination and how you are matching your energy with the groups panda irna energy ench avve inita challenge semi final ink alpa problem anisin because avve ini challenge ireg finale pare. so ಆ ಎನರ್ಜಿ ಲೆವೆಲ್ ಓಲಾ ಒಂಜಿ ನಮ್ಮ ಇರ್ನೊಟ್ಟಿಗೆ ಒಪ್ನ ಕೋ ಡಾನ್ಸರ್ಸ್ನೊಟ್ಟಿಗೆ ಒಂಚೂರು ಮ್ಯಾಚ್ ಆಯ್ಜಿ ಆ್ಯಂಡ್ ದಾಂಡಿಯಾ ಸ್ಟೆಪ್ಸ್ ಮನ್ಪರ ಬನಗೆ ಸ್ಟಿಕ್ಸ್ ಮಿಸ್ ಆದ ಒಂಚೂರು ಕೋಆರ್ಡಿನೇಷನ್ಸ್ ಪೂರ ಮಿಸ್ ಆಂಡ್ ಬಟ್ ಎಂಕ್ ಪಿರೊಂಜಿದಾದ ಬೋಡಿತನ್ ಬಂದಾಗ ಸೋಲೋ ಸೆಕ್ಷನ್ ಬಂದಾಗ ಯು ಆರ್ ವೆರಿ ಗ್ರೇಸ್ಫುಲ್ ಆ್ಯಂಡ್ ವೆರಿ ಎಕ್ಸ್ಪ್ರೆಸಿವ್ ನೋ ಡೌಟ್ ಅಬೌಟ್ ಇಟ್. ಬಟ್ ಎಂಕೊಂಚೂರು ನಲ್ಲ ಜಾಸ್ತಿ ಎನರ್ಜೆಟಿಕ್ ಪರ್ಫಾರ್ಮೆನ್ಸ್ ಅಲ್ಪಲ ಬೋಡಿತನ್ ಬಿಕಾಸ್ ಅವು 2 ಸೆಕ್ಷನ್ಸೇ ಇನಿ ಜಾಸ್ತಿ ತಗೊಂಡಿಲ್ಲ ವಿತ್ ಸೆಲೆಬ್ರೇಷನ್ ಹೌ ಯು ಆರ್ ಮ್ಯಾಚಿಂಗ್ ವಿತ್ ದ ಗ್ರೂಪ್ ಆ್ಯಸ್ ವೆಲ್ ಆಸ್ ಯುವರ್ ಸೋಲೋ ಪರ್ಫಾರ್ಮೆನ್ಸ್ ಆ ಪೋರ್ಷನ್ಸ್ ಬಿಡ್ನ. Otherwise, this time definitely a box of the pide but try mandar the performance that I would give you one Thank salute. you, sir. Normally you don't settled at performance mandar ee sala at least you tried something props handle mantondu dadana onji man per group doti coordinate mandar and group people also the co dancers very well performed and very gracefully performed. Very good. Let's see what happens. Finger crossed. All the best to you. Thank you. Thank you so much. So judges na comment like it by dindu we have a celebrity judge today, Pooja Shetty. Arla mast paathirverave. Over to you. ಇಂಚ ಫಸ್ಟ್ ಪಂಡ್ರಬಲ್ಲಿ. Oh sorry, ಯಾರು ಮಸ್ತ್ ಪಾತಿರು ಜರವೆ. ಸರಿ ಅಂಡೆ. ಅತಿಥಿಗಳು ಒಂದೆರಡು ಮಾತಲ್ಲಿ ಮಾತು ಮುಗಿಸಬೇಕು ಅಂತ ತಮ್ಮಲ್ಲಿ ವಿನಂತಿ. Anyways, hi Sunita. Hi ma'am. I felt you're very cute. ಎಂಕ ಮುಲ್ಪರ್ತ ತೂನಗ ಲಿಟ್ರಲಿ ಏನೋ ಒಂಜಿ ಬೊಂಬೆ ಡ್ಯಾನ್ಸ್ ಮಲ್ತೊಂದಿತ್ತಿನ ಫೀಲ್ ಬರ್ತಂಡೆ. ಅವು ಓವರಾಲ್ ಇರ್ನ ನಾರ್ತ್ ಇರ್ದು ಸೌತ್ ಮುಟ್ಟ ಕಂತಿನ ಇರ್ನ ಒಂಜಿ ಗ್ರೇಸ್ ಉಂಡತೆ. ಐ ಫೀಲ್ ಲೈಕ್ ಏನೋ ಸಮ್ ಐ ವುಡ್ ಕಾಲ್ ಯು ಆಸ್ ಅ ಡೆಲಿಕೇಟ್ ಡಾರ್ಲಿಂಗ್. So cute. I really felt it very nice. And coming to the dance part, it was really nice. Visual watch I can say. The whole team Nicolo areg saath kortina way it was very nice and definitely Mani sir Pandreji the stage appearance the overall frame yan phone dette danji photo dette I you know the whole visualization was very nice for me. Thank you very much and congratulations. Yeah. Wow. Definitely it was a visual treat. Ye pala contestant nakleg title birudu pura parpunu mulu enkella choreographer gla batundu kudla da shamok davaru. Wow. ಮಣಿ ಸರ್ ನನ್ನ ಒಂಜಿ 2 ಜನ ಪುಗಾರಿ ಗ್ಯಾರಂಟಿ ಬುಲಿಪುರ.
ಅರೆ ಬುಲಿಪರ ಬಿಟ್ಟು ಆತರಿತ್ತೆ ಅಂಚದಿರು ಬುಲಿಪರ ಬಲಿ ತಿಳ್ತೊಂದು ಪೋಡು ಅದು ಯಾನೇನು ನೀರು ಉಲಾಯ್ ಪೋದ ಮೇಲೆ ಬುಕ್ಕೆ ಮನೆ ಪಾತ ಮಾರ್ಪಾರ ಅಂದು ಟಿಶ್ಯೂ ಪಾತ ಮಾರ್ಪೇರ ಅವು ಆನಂದ ಬಾಷ್ಪಾತೆ ಚಕ್ ಮಿನಿ ಕೊಡ್ತೀರ ಎಲ್ಲ ಅವೇ ಚೆಕ್ ಮಿನಿ ತಿಕ್ಕೋಣ ಅಂತ ಹೌದಾ ಅದ ಮಾತೆಲ್ಲ ಎಕ್ಸ್ಪೆಕ್ಟೇಷನ್ ಬೇತೆ ಬೇತೆ ನನ್ನ ಖಾಲಿ ಚೆಕ್ಕೆ ತಿಕ್ಕೊಡರೆ ಆತೆ ಮಾತೆಲ್ಲ ಯಾನ್ ಲವ್ವೇ ಎನ್ಯ ಎಂಕ್ ಮಿನಿಯರನ್ನ ಕೊರುವೆರಾ ಯಾನೆನ್ಯ ಚೆಕ್ ದೊಟ್ಟಿ ಕ್ಯಾಶ್ಲ ಕೊರ್ಪೆರಾ ಅಂದು ಮಾತ್ರ ಎಕ್ಸ್ಪೆಕ್ಟೇಷನ್ ಬೇತೆ ಬೇತೆ ಉಂಡು ಅಂಡ್ ಎಂಕಲ್ನ ಎಕ್ಸ್ಪೆಕ್ಟೇಷನ್ ಈ ರೌಂಡ್ ಬತ್ತಿನಂಚಿನ ಮಮ್ಮೀಸ್ ಬಾರಿ ಲಾಯ್ಕಡ್ ಪರ್ಫಾರ್ಮ್ ಮಲ್ತು ಪೋಡುಂದು ಇನ್ನಿತ ಸುತ್ತದ ಫಸ್ಟ್ ಪರ್ಫಾರ್ಮೆನ್ಸ್ ದಸರಾ ಸುನೀತಾ ಮೇಡಮ್ ಬಾರಿ ಪೊರ್ಲುಡು ಅರ್ನ ಫುಲ್ ಟೀಮ್ ಇಡು ಮಣಿಸರತ್ ಮಾಣಿಕ್ಯ ಆದ ಬತ್ತಿನಂಚಿನ ಕೊರಿಯೋಗ್ರಾಫರ್ ಬತ್ತೊಂದು ಬಾರಿ ಲಾಯ್ಕದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊಡ್ತೀರಿ ಕ್ಯಾನ್ ವಿ ಹ್ಯಾವ್ ಅ ಬಿಗ್ ರೌಂಡ್ ಫಾರ್ ದ ಫುಲ್ ಗ್ರೂಪ್ ಅದು ಫಸ್ಟೇ ಅರ್ನ ಬುದ ರೀತಿ ಮಲ್ಲುಂಡು ಶುಭ ಕಿರಣ್ ಮಣಿ ಎಂದು ಕೂಡ ಇವ್ರು ಮಾಣಿಕ್ಯ ಪುರ ಸೇರ್ಪೋಯ್ರು ನನ್ನ ಲೆಪ್ಪುನ ದಾಂಡ ಕಾಂಡೆ ಒಂಜಿ ಬೇಗ ಶುರು ಮನ್ಪಡ ಅವರೆಲ್ಲ ಲೆಪ್ಪಡು ದಾಂಡ ಬಟ್ ನಮ್ಮ ಕಂಟೆಸ್ಟೆಂಟ್ ಫಸ್ಟ್ ರೌಂಡ್ ಉಳ್ಳ ಬತ್ತಿರ ಒಂಜಿ ಟೈಟಲ್ ಅರೆಗ್ ಇನಿ ಇತ್ತೆ ಪೂಜಾ ಶೆಟ್ಟಿ ಒಂಜಿ ಟೈಟಲ್ ಕೊರಿ ಡೆಲಿಕೇಟ್ ಡಾರ್ಲಿಂಗ್ ಸೊ ವಿನ್ ಫೈನಲ್ ಪೋಪುನ ಹಿಡಿದು ತುಂಬೆ ಟೈಟಲ್ ಪಡೆ ಒಂದಿನ ಮೇರೆ ನಮ್ಮ ಇಡೀ ಶೋಟು ಅರೆಗೊಲ ಜೋರ್ದ ತಾಡಿ ಬಾಡೋರ್ಗೊಂದು ಜೋರಾದ ಚಪ್ಪಾಳೆ ಬರಲಿ ಹಾಗೆ ಇಡೀ ತಂಡಕ್ಕೆ ದಸರಾದ ಒಂದು ವೈಬ್ಸ್ನ ಈ ವೇದಿಕೆ ಮೇಲೆ ತಂದಿದ್ದೀರಾ ಥ್ಯಾಂಕ್ ಯು ಆ್ಯಂಡ್ ಮಣಿ ಸರ್ಗೆ ಎಕ್ಸ್ಟ್ರಾ ಚಪ್ಪಾಳೆ ಥ್ಯಾಂಕ್ ಯು ಸೋ ಮಚ್ ಮೂಲ್ ರೆಡ್ ಪಿಲಿಕುಲು ಪಿಲಿ ಬತ್ತದ ಅಥವಾ ಬಾಕಿದ ಡಾನ್ಸರ್ಸ್ ನಕ್ಲೇನ್ ಪೂರ ನಮ್ಮ ಬಾಯ್ ಬಾಯ್ ಪನ್ಗನ ಓಕೆ ಓಕೆ ಡನ್ ಮತ್ತೆ ಬಾಯ್ಸ್ ಅಂಡ್ ಗರ್ಲ್ಸ್ ಪೋಲಿ ರೆಡ್ ಪಿಲಿಕುಲು ಉಂತೋಲಿ ರಡ್ಡು ಪಿಲಿಕುಲು ಉಂಟು ಇಡಬಲೆ ಥ್ಯಾಂಕ್ ಯು ಸುನೀತಾ ಮೇಡಮ್ ಒಂದು ಪಿಲಿ ಕಾಡುಡುಪ್ಪನ ಪಿಲಿ ಹತ್ತು ದೋಜು ಆಯ್ಕೆ ತಿಂಡ್ರದಲ್ಲ ತಿಕ್ಕುಜಿ ಪಾಪ ಇಡಬಲೆ ಏಪಲ ಪಿಲಿ ಬೇತಕ್ಲೇನ್ ತಿನ್ಪುನ್ ಓಕೆ ಡಯಟ್ ದಾದ ನಿಕಲ್ನ ಚಪ್ಪೆ ಸೋಡಾ ನಮ್ಮ ನೀರ್ದ ನಮ್ಮ ಊರ್ದ ಅಂದೆ ಇದನ್ನ ಡಯಟ್ ದಾದೆ ದಾಲೆಜ್ಜಿ ಪಿಲಿ ಕುಯ್ ಕುಯ್ ಬರೋದು ಪಿಲಿಯ ಅತ್ತ ಪುಚ್ಚೆನ ಸರಿ ಬನ್ನೆ ಹಾ ಪಿಲಿ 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 ಆತ ಹೀರು ಪಿಲಿ ಶೂರ್ ಜೋಡ್ ಬನ್ಲೆ ಪಿಲಿ ಆ ಪಿಲಿ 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 ಒಂದು ಪಿಲಿನ ಕೋಡೆಡ್ ದಿಂಚಿ ದಾಲ ತಿನ್ಪ ಒಂದು ಪೇಂಟ್ ರಂಗ ಗುಂತದಿಲ್ಲ ಕೊಂಡ ಹಿಡಿದು ಬೊಕ್ಕ ಇನಿಯೇ ಪಿಲಿಗಿಲ್ಲ ತುಂಬ ತಿಲಕ್ ಬಟ್ ಪಿಲಿ ತೂಯಿಪೇಟೆಗೆ ನಂಗೆ ಪೂರ ಒಂಜಿ ನನ್ನ ಪಾಪನ್ ಪಿಲಿ ತೂಯಿಪೇಟೆಗೆ ದತ್ತು ನಮ್ಮ ಊರುಡು ಮದರಂಗಿ ಆಂಡಲ ಪಿಲಿ ನಲಿಪೇರು ಇದು ಮದಿಮೆ ಆಂಡಲ ಪಿಲಿ ನಲಿಪೇರು ದಾಲ ಇಜ್ಜಿಂಡ ದಾಂಡಲ ಪಿಲಿ ನಲಿಪೇರು ಚೂರು ಶಬ್ದಕ್ಕೆ ಎಂಡ ಜನರೇಟರ್ ಶಬ್ದಕ್ಕೆ ಪಿಲಿ ಐಕೆ ಪಿಲಿ ನಲಿಪೇರು ಸೊ ಅಂಚ ದಡ್ಡ ಪಿಲಿ ಇತ್ತಿ ಬೊಕ್ಕ ಪಿಲಿ ನಂಚ ಪಿರೋ ಕಡ ಪುಟ್ರ ಜತ ಪಿಲಿ ತೊಂಜಿ ಸಂಪೂರ್ಣ ಉಪಯೋಗ ಆವಡು ಐಟ ನಿಕುಲು ಲಾಸ್ಟ್ ಒಂಜಿ ಚೂರು ಪೊರ್ತು ಬತ್ತದು ಸೈಡ್ ನಲ್ತಾರ ನಿಕುಲು ಪಿಲಿ ನಲಿಪ್ನಾಗ ಆತ ಚಿಲಿ ಪಿಲಿ ನಿಕ್ಲೇನ್ ಬಿಡ್ತು ನಲಿಪರೆ ಇತ್ತೆ ಎಂಕುಲು ಮುಲ್ಪೊಂಜಿ ನಿಕ್ಲೆಗೆ ಸ್ಪೆಷಲ್ ಆದ ಪಿಲಿ ನಲಿಪರೆ ಒಂಜಿ ಅವಕಾಶ ಕೊಡೋದಿಲ್ಲ ರೆಡಿಯಾ ರೆಡಿ ಇದಾಗಲೇ ಪಿಲಿತ ಜನ ಯಾಯ್ಜಿಗೆ ವೇದಿಕೆಡು ಒಂದು ಟೀಮ್ ಯಾಯ್ಜಿ ಯಾಯ್ಜಿ. ಪಿಲಿಕುಲ್ ಜಾಸ್ತಿ ಬೋರ್ಡ್ ಗುಂಪುಡಿ ಮಲಮಲ್ಲ ಪಿಲಿಕುಲ್ ಬೋರ್ಡ್ ಪಂಡ ಈ ಪಿಲಿ ತೊಟ್ಟಿಗೆ ಕುಡೊಂದು ಹತ್ತು ಪಿಲಿ ಸೇರ್ಪಂಡ ಒಂದು ಎರಡು ನೋಟ್ಲ ಗುರು ಈ ಪಿಲಿ ಯಾವ ಒಯ್ಕೆ ಅವು ಪಿಲಿ ಪಿಲಿ ಆ ಪಿಲಿ ಯಾವ ಬಂದಾಗ ಆನಮ್ ನೆತ್ತುದು ಅವು ಬಂದ್ರೆ ಒಯ್ಕಿಂದ ಅವಡತ ಓಕೆ ಪ್ರತಿ ಸರ್ತಿ ಪಿಲಿನಲ್ಲಿ ಎಂಕುಲು ಇತ್ತೆತ್ತು ಒಂದು ಬಹುಶಃ ಪರಂಪರೆ ನಂದು ತಿಕ್ಕಿನಲ್ಪ ಪತ್ತಿನಲ್ಪ ಮಾತ ಕೊಟ್ಟಿಟ್ಲ ಪೇಂಟ್ ಹಾಕಿ ಜಿನ್ನ ಚಡ್ಡಿ ಪಡಿಜಿನಲ್ಲ ಪಿಲಿ ನಲಿಪತ್ತೇನೆ ಈ ಸರ್ತಿ ಒಂದು ಚೂರು ಚೇಂಜ್ ಮಲ್ಪುಗ ಆನುಲಂತೂ ಪಿಲಿ ನಲ್ತದು ಇತ್ತೆ ಒಂಚೂರು ಟ್ರೆಡಿಷನ್ ಚೇಂಜ್ ಆತನ್ ಇತ್ತೆ ಓಲ್ ತೊಂಡಲ್ಲ ಅಲ್ಪ ಮುಲ್ಪ ಪೂರ ಪೊಣ್ಣುಲು ಪಿಲಿ ನಲಿಪು ನಂಚಿನ ವಿಡಿಯೋ ಪೂರ ವೈರಲ್ ಒಂದುಂಡು ಸೊ ಅಂಚ ದಾಯ ಖಾಲಿ ಆನುಲೇ ಏಪಲ ಪಿಲಿ ಪಾಡು ಎಕಡೆ ಅರ್ಕೇಂಡರ್ ಒಂದು ಪಿಲಿಯೋವು ಆನ ಪೊಣ್ಣಾನ್ ಇತ್ತೆ ನನಗೆ ಗೊತ್ತ ಪಿಲಿಯೋವು ಆನ ಪೊಣ್ಣಾನ್ ಸೊ ಮುಲ್ಪೊಂಜಿ ಮಲ್ಲ ಪಿಲಿ ಉಂಡು ಬೊಕ್ಕ ಅಲ್ಪೊಂಜಿ ರಡ್ಡು ಪಿಲಿ ಉಂಡು ಆ ರಡ್ಡು ಪಿಲಿನ ಸ್ಟೇಜ್ ಕಡಪರೋಡು ಅವೇ ಅಕ್ಲೇನೆ ರಡ್ಡು ಜನ ಪೊಣ್ಣು ಪಿಲಿಕ್ಲಿನ ಸ್ಟೇಜ್ ಕಡಪರೋಡು ಬೊಕ್ಕ ರಡ್ಡು ಜನ ತಾಸೆ ತಕೊಲ್ ಬಲೆ ಮೂಲು ಪ್ರಮೋದ್ ಸರ್ ಬರೋಡು ಸೂರಜ್ ಸರ್ ಬರೋಡು ಅತ್ತು ಅನುರಾಗ್ ಇರ್ನ ಸ್ಲಿಪ್ ಬುಕ್ ಉಂಡು ಕಲೆಕ್ಷನ್ ಕಲೆಕ್ಷನ್ ಯಾನ್ ರೆಡಿ ಆಪ ಇರ್ಬಲೆ ಬ್ಯಾಗ್ ಉಂಡು ಬ್ಯಾಗ್ ಬಲೆ ಯಾವ ರೆಡಿ ಆಪ ಇತ್ತೆ ಇಂಚ ದಿಯೋನ್ರ ಬಲೆ ಹಾ, ಅಂದೆ. ಒಂಜಿ ಬೆಡಿ ಕೊರ್ಪೇರಿ ಬೆಡಿ ಪಕ್ಕ ಥ್ಯಾಂಕ್ ಯು ಆ್ಯಕ್ಚುಲಿ ಪಿಲಿನ ನಿಕುಲು ಕ್ಯಾಲೆಂಡರ್ ತೂದುಪ್ಪರು ಝೂಟ್ ತೂದುಪ್ಪರು ಪಿಕ್ಚರ್ ತೂದುಪ್ಪರು ಪಿಲಿನ ಸೀರೆ ತೂತಾರ ನಿಕುಲು
ಸುರೂತಸಲಂದು ನಿಜವಾಯಿನಂಚಿನ ಸಂಪೂರ್ಣವಂಚಿನ ಭಾರತೀಯ ಪಿಲಿ ಸಾಂಪ್ರದಾಯಿಕ ಪಿಲಿ ಇಂದು ಸೀರೆ ಪಾಡ್ದಿನ ತಿಳ್ಕೊಂಡು ಡೋಲ್ ಬೇಕಿದ್ದ ಫಸ್ಟ್ ಟೈಮ್ ಒಂದು ನಮ್ಮ ಡಾನ್ಸ್ ಮಮ್ಮಿ ಡಾನ್ಸ್ ಡಾಯಿನ್ ಸುರೂತಸಲ ಒಂಜಿ ಮಲ್ಲ ಬಾರಿ ಪುಗಾರ್ತದ ತಾಸದಾರ್. ಥ್ಯಾಂಕ್ ಯು ಸೋ ಮಚ್. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್ ಅರ್ಪಿಸುವ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6 ಪವರ್ಡ್ ಬೈ ಸಿಟಾಡೆಲ್ ಡೆವಲಪರ್ಸ್ ಹಾಗೆ ಅಮೃತ್ ನೋಣಿ. ಈಗ ತಾನೇ ಈ ವೇದಿಕೆ ಮೇಲೆ ನಾವು ಹುಲಿ ವೇಷವನ್ನು ನೋಡಾಗಿದೆ. ಸೊ ಪಿಲಿ ಜಪಡಾಯಿ ಬೊಕ್ಕ ಸೆಲೆಬ್ರೇಷನ್ ಮಲ್ಲನೆ ಆಪುನು. ಸೊ ಮಲಮಲ್ಲ ವೇಷಲು ಮಲಮಲ್ಲ ಸೆಲೆಬ್ರೇಷನ್ ಈ ವೇದಿಕೆ ನಡಪರಂಡು ಆಂಡ ಐಡು ದುಂಬು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬಾರಿ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಅಂಚಿನ ಯೂನಿಟಿ ಹಾಸ್ಪಿಟಲ್ ಮೊಕ್ಲೆಗೆ ಧನ್ಯವಾದ. ಐತ ಒಟ್ಟಿಗೆ ಜನಪ್ರಿಯ ಕುಚ್ಚಲಕ್ಕಿ ಮೊಕ್ಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ವಿಸ್ತಾ ಲರ್ನಿಂಗ್ ಆ್ಯಪ್ ಐತ ಒಟ್ಟಿಗೆ ಬೇಬಿ ಕಾಪ್ ಮೊಕ್ಲೆಗೆ ಮಾತಾರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಕಾರ್ಯಕ್ರಮದ ನಡುಟು ಒಂಜಿ ಎಲ್ಲಿಯ ಬ್ರೇಕ್ ಅಂತ ಎತ್ತರೊಂದಿಲ್ಲ ದಯಪನ್ನಗ ಎನ ಕಡೆ ಪಂಡೆ ಮಸ್ತ್ ಸೆಲೆಬ್ರೇಷನ್ ಈ ವೇದಿಕೆ ನಡಪರಂಡು. ಸೊ ನನ್ನ ದುಂಬಗ ಬರ್ಪುನ ಸೆಲೆಬ್ರೇಷನ್ ಹೂವು ನಿಕ್ಲೆಗೆ ತೂವೊಂದು ಆಂಡ ಈ ಸಣ್ಣ ಬ್ರೇಕ್ನ ನಂತರ ಮತ್ತೆ ವಾಪಸ್ ಆಗಿ ಅಲ್ಲಿವರೆಗೂ ಸ್ಟೇ ಟ್ಯೂನ್ಡ್. ವೆಲ್ಕಮ್ ಬ್ಯಾಕ್. ಇದು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಿಸುವ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6 ಪವರ್ಡ್ ಬೈ ಸಿಟಾಡೆಲ್ ಡೆವಲಪರ್ಸ್ ಹಾಗೆ ಅಮೃತ್ ನೋಣಿ. ಮಾನಸ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಅವರ ಒಂದು ಸಹಕಾರ ಕೂಡ ಇದೆ. ಶಶಿ ಸೋಪ್ ಕೂಡ ನಮ್ಮ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊಡ್ತಾ ಇದೆ. ಅದರ ಜೊತೆಗೆ KT ಸ್ಪೆಷಾಲಿಟಿ ಆ್ಯಂಡ್ ಭಾರ್ಗವ್ ಎಂಟರ್ಪ್ರೈಸಸ್. ಸೊ ಇವರೆಲ್ಲರಿಗೂ ಧನ್ಯವಾದಗಳನ್ನು ಹೇಳ್ತಾ ಇದೀಗ ನಮ್ಮ ಎರಡನೇ ಕಂಟೆಸ್ಟೆಂಟ್ ಸೆಮಿಫಿನಾಲೆ ರೌಂಡ್ ನಡೀತಾ ಇದೆ. ಸೆಲೆಬ್ರೇಷನ್ ಶುರುವಾಗಿದ್ದಷ್ಟೇ. ಇನ್ನು ಮುಂದಕ್ಕೆ ನಾನು ಆಗಲೇ ಹೇಳಿದ ಹಾಗೆ ದೊಡ್ಡ ದೊಡ್ಡ ಸೆಲೆಬ್ರೇಷನ್ ಈ ವೇದಿಕೆ ಮೇಲೆ ನಡೆಯುತ್ತೆ ಅಂತ. ದಸರಾ ಹಬ್ಬ ಆದಮೇಲೆ ಈ ವೇದಿಕೆಯಲ್ಲಿ ನಾವು ಮುಂದಕ್ಕೆ ತರ್ತಾ ಇರುವಂಥ ಒಂದು ಫೆಸ್ಟಿವಲ್ ಅದು ರಾಮನವಮಿ. ಸೊ ಇದು ಕೂಡ ಬಹಳ ಬಣ್ಣ ಬಣ್ಣದ ಒಂದು ಫೆಸ್ಟಿವಲ್. ಇದನ್ನು ಈ ವೇದಿಕೆ ಮೇಲೆ ಪ್ರಸ್ತುತಪಡಿಸೋದಕ್ಕೆ ಪದ್ಮಾ ಕರ್ಕೇರ ಬರ್ತಾ ಇದ್ದಾರೆ. ಜೋರಾದ ಚಪ್ಪಾಳೆಯೊಂದಿಗೆ ಪ್ಲೀಸ್ ವೆಲ್ಕಮ್ ಪದ್ಮಾ ಕರ್ಕೇರ ಆನ್ ಸ್ಟೇಜ್. महारानी उर्मिला की जय हो। संदेशा आई है कि अयोध्यापति श्री राम पत्नी सीता और आपके पति लक्ष्मण के साथ वनवास से लौट आ रहे हैं। वनवास? अयोध्यापति को वनवास जाने की आवश्यकता क्यों पड़ी महारानी? वचन, अपनी माता की दिया हुआ वचन। रघुकुल रीत सदा चली आई, प्राण जाए पर वचन न जाए।
ಓಕೆ, ಸೊ ಪ್ರತಿ ಸಲ ಬಂದಾಗ ಇಡೀ ಅಪಾರ್ಟ್ಮೆಂಟ್ಲ ತಂದು ಬರ್ಪೇರೆ. ಇನಿ ಬಂದಾಗ ರಾಮ ಲಕ್ಷ್ಮಣ ಸೀತಾ ಪೂರೆಲ್ಲ ಒಟ್ಟಿಗೆ ಐತೊಟ್ಟಿಗೆ ಒಂಜಾತ ಅಕಲ್ನ ವಾನರ ಸೇನೆಲ್ಲ ಉಂಡು. ಸೊ ಅಲ್ತ ತಿರ್ತಿರ್ಲ ಮಸ್ತ್ ಬೊಬ್ಬೆಗೆ ಏನಂಡು ಅಕುಲ್ಲ ಉಲ್ಲೇರು ಪೂರೆಲ್ಲ ಜಿಂಕೆ. ಓ ಓ ಅವು ಜಿಂಕೆನೆ. ಇದು ಜಿಂಕೆ ಎಕಡೆ ಪಿಲಿ ಪೋಯಿನಾತ್ರಿ ರಾಕ್ಲಿಕ್ಕೆ ಸಾದಿಡ್ ತಿಕ್ಕಂದ ಪುಣ್ಯ. ನು ಮಾತ್ರ ಈ ಜಿಂಕೆ ಎಕಡದ ಪಿಲಿನ್ ತಿನ್ಬುಲಕೊಂಡು ಇದು ಉಲ್ಟಾಂಡು ಎಕಡದ ಪಿಲಿ ಜಿಂಕೆ ಪಾಡ್ದೋಡು, ಈ ಜಿಂಕೆ ಪಿಲಿ ಪಾಡ್ದೋಡು ಒಂದು ಮళ్ళీ ಜಾ ಪಿಲಿ ಪೋಂಡು ನಾನು ಜಿಂಕೆ ಪೋಡೋಡು ಒಂದು ಇಜ್ಜಿ. ಬಟ್ ಇತ್ತೆ ಆ್ಯಕ್ಚುಲಿ ಪದ್ಮ ಮೇಡಮ್ ಎಂಚಾಡಿರೆಗೆ ಈ ಸ್ಟೇಜ್ಗೆ ಮೊಕ್ಲೇನ್ಪುರ್ಲೆ ತೊಂಬತ್ತದು ಒಂದು ಗ್ರೂಪ್ ದೊಟ್ಟಿಗೆ ಡಾನ್ಸ್ ಮಲ್ಪರೆ ಮಾತಿರ್ಲ ಎಡ್ಡೆ ಮಂದಿ ಟ್ರೀಟ್ ಮಾಡ್ತಾರೆ, ಕೊರಿಯೋಗ್ರಾಫರ್ಲ ಎಡ್ಡೆ ಮಂದಿ ಟ್ರೀಟ್ ಮಾಡ್ತಾರೆ, ಫ್ಲಾಟ್ ತಗೊಳ್ಳ ಎಡ್ಡೆ ಮಂದಿ ಟ್ರೀಟ್ ಮಾಡ್ತಾರೆ. ಇನ್ನು ರಾಮ ಲಕ್ಷ್ಮಣ ಸೀತಾ ಪೂರ ಎಡ್ಡೆ ಮಂದಿ ಟ್ರೀಟ್ ಮಾಡ್ತಾರೆ. ಸೊ ಇರಾಗ ರಾಮ ಲಕ್ಷ್ಮಣ ಸೀತೆ ಡೇರ್ ಮಸ್ತ್ ಖುಷಿ ಅಂಡಿ ಮಾತೆಲ್ಲ ಸೌಜನ್ಯಾಗ ರಾಮ ಮಾತ್ರ ಖುಷಿ ಏನಿಗೆ ರಾಮ ಮಸ್ತ್ ಕ್ಯೂಟ್ ಇಲ್ಲ ಎಂದ್ಬಂಡೆ ರಾಮಗೆ ನಾಚಿಕೆ ಏನೇ. ಓಕೆ, ಸೊ ಒಂದೇನು ಮಾತ ಗಮ್ಮತ್ತನ್ನು ಬುಡ್ಕ ನಮ್ಮ ಜಡ್ಜಸ್ ನಡೆಗೆ ಪೋಕ ಈ ಒಂಜಿ ರಾಮನವಮಿದ ಕಾನ್ಸೆಪ್ಟ್ ಇಡೀ ಟೀಮ್ ದೊಟ್ಟಿಗೆ ಐ ಥಿಂಕ್ ದ ಫಸ್ಟ್ ಪರ್ಸನ್ ಐ ವುಡ್ ವಾಂಟ್ ಟು ಆಸ್ಕ್ ಇಸ್ ಈ ಡಾನ್ಸ್ ತೂನಾಗ ಕೆಲವರೆಗೆ ಒಂಜಿ ಫ್ಲ್ಯಾಶ್ ಬ್ಯಾಕ್ ಪೂರ ಆದುಪ್ಪುಂಡು. ಕೆಲವು ಸ್ಟೇಜ್ ಇಡು ಕೆಲವು ರಾಮನಕುಲು, ಕೆಲವು ಲಕ್ಷ್ಮಣನಕುಲು, ಕೆಲವು ರಾವಣನ್ ತೂತಿನ. ಪ್ರಮೋದ್ ಸರ್ ಎಂಚಾಂಡು. ಹಾಯ್ ಪದ್ಮ. ಹಲೋ ಸರ್. ಫಸ್ಟ್ ಆಫ್ ಆಲ್ ಭಾರಿ ಪೊರ್ಲು ತೋಜೊಂದು. ಥ್ಯಾಂಕ್ ಯು ಸರ್. ಕಂಪ್ಲೀಟ್ ಡಿಫ್ರೆಂಟ್. ಹೆಲೆನ್ ಓಲು, ಸುಮಿತ್ರಾ ಓಲ್, ಊರ್ಮಿಳಾ ಸಾರಿ ಆರೆ ಬುಧರ್ ನಾಡ್ದು ಬತ್ತಾತ್ರಿ ಇಲ್ಲ ಅರ್ಥ. ಇವತ್ತೆಂತ ಹೇಳಿದ್ರಿ ನಾವು ಊರ್ಮಿಳ ಅಲ್ಲ ಅಂತ ಪಂಡ ಇಲ್ಲ ಅರ್ ಬೈದರೆ ಸರ್ ಬೈದರೆ ಆರೆ ಬಂದುಪ್ಪೇರು ಕಾಂಡೆ ಊರ್ಮಿಳ ಲಕ್ಕ ತೋಜೊಂದುಲ್ಲರ ಇದು ಊರ್ಮಿಳಾ ಮಾತಾಡ್ಕರ್ ನಂಚೆನತ್ತು ಪ್ರಾಪರ್ ಊರ್ಮಿಳಾ ನಂಚೆನ್ ತೋಜೊಂದುಲ್ಲ. ಸೊ ಫಸ್ಟ್ ಆಫ್ ಆಲ್ ಕೊರಿಯೋಗ್ರಾಫರ್ ಏರಿಂದಿಕ್ಕೇನೊಲ್ಯ ವಿಜಯ್ ಸರ್ ಬೈದರೆ ವಿಜಯ್ ನಾಯಕ್. ಸೊ ಕೊರಿಯೋಗ್ರಾಫರ್ ವಿಜಯ್ ನಾಯಕ್ ಅವರ ಜೋಡ್ದ ತಾಟಿ ಬರಡು ಇಂಚಿ ಪಗ್ ಎಂಗೇಜ್ಮೆಂಟ್ ಲಾತನರೆಗೆ ಅವು ಬಚ್ಚಿತ್ತೆ ನಾನು ಅನುರಾಗ್ ಅವು ಟಿವಿ ಪೋಪುಜಿ ಸರ್ ಮುಲ್ಪೆತ್ತಿನಗ್ಲಿ ಬಂಡೆ ನಾನು. ಹಾಯ್ ವಿಜಯ್ ಸರ್. ಹಲೋ ಸರ್. ಫಸ್ಟ್ ಆಫ್ ಆಲ್ ವೆರಿ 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 ಬ್ಯೂಟಿಫುಲ್ ಕೊರಿಯೋಗ್ರಫಿ. ಥ್ಯಾಂಕ್ ಯು ಸೊ ಮಚ್. ಒಂಜಿ ಕಡೆಟ್ ಒಂಜಿ ಸ್ಟೋರಿ ಅವೊಂದು ಪುನಗ ಕುಡೊಂಜಿ ಸೈಡ್ ರಾಮಾಯಣ ತೋಚ್ಬಂದಿತ್ತಾರೆ. ಒಂಜಿ ಪ್ರಾಪರ್ ಸೆಲೆಬ್ರೇಷನ್ ರೌಂಡ್ ಪಾನೊಲಿ ದಯಪಂಡ ರಾಮೆ ಸೀತೆ ಲಕ್ಷ್ಮಣೆ ಏಪಾಕ್ಲಿ ಪಿರ ಬರ್ಪೆರ. ಸೊ ಆ ಸೆಲೆಬ್ರೇಷನ್ ನೀರು ಕಾನ್ಸೆಪ್ಟ್ ಆದದ್ದೆ ತಂದು ಇರು ಎಂಟೈರ್ ಕೊರಿಯೋಗ್ರಫಿ ಮಾಡ್ತಾರೆ. ಸೊ ಎಂಗೆ ಭಾರಿ ಇಷ್ಟ ಅನ್ ಕೊರಿಯೋಗ್ರಫಿ ಬೊಕ್ಕ ಐದು ತಕ್ಕ ಇರ್ನ ಡಾನ್ಸರ್ಸ್ ನಾಕಲು ಭಾರಿ ಶೋಕ್ ಮಾಡ್ತಾರೆ. ಸ್ಪೆಷಲಿ ಸ್ಟಾರ್ಟಿಂಗ್ ಆ ಮೂಜಿ ರಡ್ಡು ಜನ ಪೊಣ್ಣಲು ಭಾರಿ ಶೋಕ್ ಆ ವಾಯ್ಸ್ ಓವರ್ನ ಅಭಿನಯ ಮಾಡ್ತಾರೆ. ಏರವ್ರ ಜನ ಎಸ್ ಕ್ಲಾಸಿಕಲ್ ಟ್ರೈನ್ ಡಾನ್ಸರ್ಸ್ ಅಂದೇ ರಡ್ಜನ್ಲ ಏರ್ನ ಸ್ಟೂಡೆಂಟ್ ಭರತನಾಟ್ಯಡ್ ಜಯಲಕ್ಷ್ಮಿ ಆಳ್ವಾ. ಓಕೆ ಇರು ಕುಡೊಂಜಿ ಯು ಆರ್ ಟ್ರೈನ್ ಇನ್ ಕ್ಲಾಸಿಕಲ್. ಓಕೆ, ಸೊ ಆ ಎಕ್ಸ್ಪ್ಲನೇಷನ್ ಭಾರಿ ಶೋಕಿತ್ತು ಊರ್ಮಿಳಾಗ ಬರ್ತದೆ ಪನ್ಪಿರನಿಕಲ್ ಬೊಕ್ಕ ಸೆಕೆಂಡ್ ಇಂಕ ರಾಮಾಯಣ ಸ್ಪೆಷಲಿ ರಾಮ ಲಕ್ಷ್ಮಣ ಸೀತಾ ದೇ ಆರ್ ಸೋ ಗುಡ್. ರಾಮ ಇಸ್ ಸೋ ಗುಡ್. ಸೌಜನ್ಯಗತ್ತೆ ಎಂಕ್ಲ ಭಾರಿ ಇಷ್ಟ ಆ ರಾಮನ ಒಂಜಿ ಟರ್ನ್ ಅದು ಫೋಸ್ ಉಂತುನ ಬೊಕ್ಕ ಲಾಸ್ಟ್ ಆ ಸೀತೆ ಅಗ್ನಿಗೆ ಒಂದು ಅದು ಕುಡಾಕ್ಲು ಒಟ್ಟಿಗೆ ಆಪಿನ. ಸೊ ಐದು ಬೊಕ್ಕ ಕೂಡ ಅಯೋಧ್ಯೆಗೆ ಬರ್ಪಿನ ಒಂಜಿ ಪ್ರಾಪರ್ ಸ್ಟೋರಿ ಲೈನನ್ನು ಭಾರಿ ಶೋಕುಡು ಎಲ್ಲ ಟೈಮ್ ಇಡು ಒಂಜಿ ನೃತ್ಯ ರೂಪ ಕಡ್ನಿಕಲ್ ಮಲ್ತು ತೋಚ್ಪಾರ. ಸೊ ಮೂಜಿ ಜಂತಲ ಎಂಕ್ ಎಂಟೈರ್ ಗ್ರೂಪ್ ಭಾರಿ ಖುಷಿ ಅಂಡ್ ಪರ್ಫಾರ್ಮೆನ್ಸ್ ಇತ್ತೆ. ಪದ್ಮ ಫಸ್ಟ್ ಒಂಚೂರು ನರ್ವಸ್ ಆಯ್ರಾ ಅಂದು ಸರ್ ದಾನೆ ಒಂಚೂರು ನರ್ವಸ್ ಆಯ್ನಿ ಒಂಚೂರು ನರ್ವಸ್ ಸ್ಟಾರ್ಟಿಂಗ್ ಒಂಚೂರು ಆಂಡ ಇರ್ನ ಸೋಲೋ ಪಾರ್ಟ್ ನೀರು ಅದೇ ಪೊರ್ಲು ಮಲ್ತಾರೆ ಎಂಕ್ಲೆಗೆ ಮಸ್ತ್ ಖುಷಿಯಿಂದ ಅದೇ ಗೊತ್ತುಂಡೆ ಪದ್ಮ ಮ್ಯಾಮ್ ಇರ್ನ ಇರು ಪ್ರತಿ ಒಂದು ಎಪಿಸೋಡುಗಳ ಬೆತ್ತ ಡಾನ್ಸ್ನ ಇರು ಟ್ರೈ ಮಲ್ತೊಂದುಲ್ಲ. ಹೆಲನ್ ಇರೇಗ ಬೆಸ್ಟ್ ಇರ ಎಂಕ್ಲು ಪನೊಂದಿತ್ತ ಹೆಲನ್ ಇರ ಐಟಮ್ ನಂಬರ್ ಇರ ಎಡ್ಡ ತೋಜುವಾರ ಪಂಡದು ಆಂಡ ಇರ ಐನು ಬುರ್ದು ನೆಕ್ಸ್ಟ್ ಇರು ಕುಡೊಂಜಿ ಮೇಲಾದ ಬತ್ತದು ಕುಡೊಂಜಿ ಟ್ರೈ ಮಲ್ತಾರೆ ಮುಲ್ಪಲ್ಲಂಚನೆ ಇರು ಕಂಪ್ಲೀಟ್ ಇನ್ನೊಂಜಿ ಡಿಫ್ರೆಂಟ್ ಎಂಕ್ಲೆಗ್ ಶೇಡ್ಸ್ ತುಯರ ತಿಕ್ಕನ್. ಸೊ ಅವು ಮಸ್ತ್ ಆ್ಯಸ್ ಅ ಡಾನ್ಸರ್ ಅವು ಒಂಜಿ ಮಸ್ತ್ ಅಪ್ರಿಷಿಯೇಟ್ ಮಲ್ಪೊಲಿರೆ ದಾಯಪಂಡ ಇರು ಖಾಲಿ ಒಂಜಿ ಐಟಮ್ ನಂಬರ್ನೇ ಒಂಜಿ ಸಿಲೆಕ್ಟ್ ಆತಂದ ಇರು ಬೇತ ನಂಬರ್ಸನ್ನು ಟ್ರೈ ಮಾಡ್ತಾರೆ. ಓಕೆ, ಕನ್ಫ್ಯೂಷನ್ ಆಯ್ತದ ಆಲ ಪೋಡಿಗೆ ಡೆಫಿನೆಟ್ಲಿ ದಿಸ್ ಇಸ್ ಅ ಸೆಮಿಫೈನಲ್ ರೌಂಡ್. ಒಂಚೂರು ನಮ್ಮ ಪ್ರಿಪೇರ್ ಆದ ಪೋಡು ಬಟ್ ಒಂಜೊಂಜಿ ಟೈಮ್ ಇಟ್ಟು ಇವನ್ ಎತ್ತೆತ್ ಮಲ್ಲ ಡಾನ್ಸರ್ಸ್ ನಕ್ಲ ಸ್ಟೇಜ್ ಬ್ಲ್ಯಾಂಕ್ ಆಪೇರ್. ಓಕೆ, ಮೆಂಟಲಿ ಏಪಲ ಪ್ರಿಪೇರ್ ಆದ ಬರೋಡು ಉಲಾಯ್ ಬನ್ನಾಗ ಸ್ಟೇಜ್ ದ್ಯಾಟ್ಸ್ ಓಕೆ, ನೋ ಪ್ರಾಬ್ಲಮ್. ಓಕೆನಾ ಎಂಕ್ ಇರ್ನ ದಾಯಪಂಡ ಇರ್ ಫಸ್ಟ್ ಒಂಚೂರು ಬ್ಲ್ಯಾಂಕ್ ಆದೊಂದು ಆಂಡಲ್ಲ ನೆಕ್ಸ್ಟ್ ಸೋಲೋ ಪಾರ್ಟ್ ಇರೈನ್ ಪುಲ್ ಓವರ್ ಮಲ್ತಾರೆ. ಸೊ ಎಂಕ್ ಇಷ್ಟ ಆ್ಯಂಡ್ ಗ್ರೂಪ್ ಸ್ಪೆಷಲಿ ಯು ಡಿಡ್ ಅ ಫ್ಯಾಂಟಾಸ್ಟಿಕ್ ಜಾಬ್.
ವಿಜಿತ್ ಸರ್ ಪಾತಿರಲಿಯೇ ಆರು ಇಜ್ಜೇರಿ ಹಲೋ ಬಲ್ಲೆ. ಸೊ ಕೊರಿಯೋಗ್ರಫಿ ರೇಗೆ ಸೆಲೆಬ್ರೇಷನ್ ಮಲ್ಪರೆ ಇಂದುವೆ ಕಾನ್ಸೆಪ್ಟ್ ದಾಯಿ ಚೂಸ್ ಮಲ್ತಾರೆ ಬೊಕ ಎಂಚ ಪ್ಲಾನ್ ಮಲ್ತಾರೆ ವಿಜಿತ್ ಸರ್? ಆ್ಯಕ್ಚುಲಿ ಆರೇ ಕಾನ್ಸೆಪ್ಟ್ ಪಂಡಿನಿ ಮಲ್ಪುಗ ಅಂತ ಇಪ್ಪ ನಾವು ನಾರ್ಮಲಿ ಬೇತೆ ರೌಂಡ್ಸ್ ಪೂರ ಬೇತೆ ಬೇತೆ ಸ್ಟೈಲ್ಸ್ ಮಲ್ದೇರು. ಸೊ ವೈ ನಾಟ್ ಈ ರೌಂಡ್ ನಮ್ಮ ಇಂದು ಮಲ್ಪುಗ ಅಂತ ಪ್ಲಾನ್ ಮಾಡ್ತೀವಿ. ಸೊ ಇರಿಗೆ ಏತ್ ಇಷ್ಟ ಅಂದು ಏತ್ ಕಷ್ಟ ಅಂಡ್ ಏನು ಮಲ್ಪಾರ ಅರಿಗೆ ಈಜಿ ಅಲ್ಲಿ ಟ್ರೈ ಮಲ್ತಾರೆ ಏನಾದ್ರು ಬಟ್ ಆರ್ನ ಫಾರ್ಮ್ ಹತ್ತು ಔಟ್ ಆಫ್ ದಿ ಬಾಕ್ಸ್ ಪೋದಿಂದ ಫಾರ್ಮ್ ಮಲ್ತೀನಿ ಆ್ಯಂಡ್ ಆರು ಟ್ರೈ ಮಲ್ತಿರ್ತಾರೆ ಪ್ರಾಕ್ಟೀಸ್ ಪೂರ ಹೆವಿ ಮಲ್ತೇರು ಆ್ಯಂಡ್ ಇನ್ನೊಂದು ಚೂರು ನರ್ವಸ್ ಯಾರು ಸ್ಟಾರ್ಟಿಂಗ್ದ ಇಟ್ ವಾಸ್ ಓಕೆ. ಸೊ ಪದ್ಮ ಇರೇಗೆ ಎಂಚಾನ್ ಪದ್ಮ ಸರ್ ಅಂತ ನರ್ವಸ್ ಆಂಡಿಗೆ ಅಂತ ಬೇಜಾರಣ್ಣ ಸ್ಟಾರ್ಟಿಂಗ್. ಓಕೆ ಅಂಡ್ ಐನು ಅಲ್ಪ ಉಂತಂದು ಕಂಟಿನ್ಯೂ ಮಲ್ತಾರತ್ತ ಅವು ಐನೀರೇನು ಅಪ್ರಿಷಿಯೇಟ್ ಮಾಡ್ಬೋದು. ಓಕೆ ಎನಿವೆ ರಿಸಲ್ಟ್ ಆದಂದು ಗೊತ್ತಿಜ್ಜಿ ಬಟ್ ಓವರ್ ಆಲ್ ಕೊರಿಯೋಗ್ರಫಿ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ನನ್ನ ಇರ್ನ ಎಫರ್ಟ್ ತೋಜೋಣ ಎಂಕ್ಲಿಗೆ. ಓಕೆನಾ? ಥ್ಯಾಂಕ್ ಯು ಸೋ ಮಚ್. ಆ್ಯಕ್ಚುಲಿ ಈ ನರ್ವಸ್ ಆಂಡ್ ಅವು ಪದ್ಮ ಪನ್ಪಿನ ಎಸೆನ್ಸ್ ಪೋಂಡು ಆರು ಏಪಲ ಫಸ್ಟ್ ರೌಂಡ್ ಉಳ್ಳ ಆರು ಮುಲ್ಪ ಉಂತೊಂದೇ ಇಜ್ಜಂಡು ಇಡೀ ಲಾಗಿ ಒಂದಿತ್ತೇರಿ ಸೆಕೆಂಡ್ ರೌಂಡ್ಗೆ ಲಾಗಿ ಒಂದಿತ್ತೇರಿ ಇನ್ನಿದಾದ ನೆಕ್ಸ್ಟ್ ಒಂದು ಲಾಗಿನ ಜಿಂಕೆ ಬೈದಿನಿಂದ ಆರು ಲಾಗಿನ ಉಂತದಿರ್ತೋ ಜೋಡು. ಓಕೆ ಸೊ ನಮ್ಮ ನೆಕ್ಸ್ಟ್ ಜಡ್ಜ್ ಅದ್ವಿತಿ ಶೆಟ್ಟಿ ಎಂಚಾಂಡ್ ಈ ರಾಮನ ವಿವಿಧ ಕಾನ್ಸೆಪ್ಟ್ ಅಂಚನೆ ನಮ್ಮ ಪದ್ಮ ಮೇಡಮ್ ಸ್ಟೇಜಿಗೆ ಬರ್ತೀನ. ಹಾಯ್ ಪದ್ಮಾ. ಹಲೋ ಮ್ಯಾಮ್. ಹಲೋ ಮ್ಯಾಮ್. ಮಸ್ತ್ ಪೊರ್ಲು ತೋಜೊಂದಿಲ್ಲ. ಆ್ಯಕ್ಚುಲಿ ಎಂಕ್ಲೆ ಡೌಟ್ ಇತ್ತು ನೀರೇನಾ ಅನ್ಪಂದು ಒಂಜಿ 22 year old ಗರ್ಲ್ ಸ್ಟೇಜ್ ಬರ್ತದೆ ಪೊರ್ಲುಡೆ ಶೋಕ್ಡೆ ಟ್ರೆಡಿಷ್ನಲಿ ಡ್ರೆಸ್ ಮಂತದು ಪಿಂಕ್ ಕಲರ್ ಡ್ರೆಸ್ ಏನ ಫೇವ್ರೆಟ್ ಕಲರ್ ಮಸ್ತ್ ಪೊರ್ಲು ತೋಜೊಂದುಲಾರ್. ಆ್ಯಂಡ್ ಇನ್ಫ್ಯಾಕ್ಟ್ ಇರು ಉಂದೆಡ್ ದುಂಬು ಮಂದಿನ ಪರ್ಫಾರ್ಮೆನ್ಸಸ್ ಆಲ್ರೆಡಿ ಪ್ರಮೋದ್ ಸರ್ ಅರೆಡ್ದು ಬೆಟರ್ ಒಂದು ಜಡ್ಜ್ಮೆಂಟ್ ಪರ ಇಜ್ಜಿ ಬಟ್ ಆ್ಯಡ್ ಆನ್ ಮನ್ಪರೆ ಅನ್ ಪನೋಡು ನೆನ್ನಿನ ಸರ್ಲ ಪಂತಿರು ಬಟ್ ಔಟ್ ಆಫ್ ದ ಬಾಕ್ಸ್ ಇನ್ ಟ್ರೈ ಮಂದರ್ ಇರು ಪ್ರತಿ ಒಂಜಿ ಎಪಿಸೋಡ್ ಇಲ್ಲ. ಸೊ ಪೂರ ಪನೊಂದುಲೇರಿದ ಎನರ್ಜಿದ ಬಗ್ಗೆ ಎಂಕದಾದ ಫೀಲ್ ಆವೊಂದುಂಡು ಪಂಡ ಒಂದು ಸಾಂಗ್ ಒಂಜಿ ನಮ್ಮನೆ ಮಸ್ತ್ ಸಟಲ್ ಅದು ಟ್ರೆಡಿಷ್ನಲ್ ಆಯ್ನಡ್ದು ಅದು ಮೇ ಬಿ ಇrini ಮಸ್ತ್ ಟ್ರೆಡಿಷ್ನಲ್ ಕ್ಲಾಸಿ ಅದು ಒಂಜಿ ನಮ್ಮನೆ ಉಂತೊಂದುಲ್ಲ ಎಂಕ ಆವೊಂದುಂಡು ಆ ಫೀಲ್ ಆ ಇನ್ವಾಲ್ವ್ಮೆಂಟ್ ಇರೆಡ ತೋಜೊಂದುಂಡು. ಇದು ನರ್ವಸ್ ಆದಿತ್ತಾರೆ ಎಂಕ್ಲೆ ತೋಜಿಂಡು. ಇನ್ಫ್ಯಾಕ್ಟ್ ಯಾನು ಎಂಕುಲ್ ಸರ್ಲೆ ಯಾನ ಮೊನೆ ತುಯ್ಯ ಇರು ಉಂತವರಿಂದೆನ್ಯ ಬಟ್ ಯು ಕಂಟಿನ್ಯೂಡ್ ಸಿ ಒಂಜಿ ಡಾನ್ಸರ್ ಅಥವಾ ಒಂಜಿ ಪರ್ಫಾರ್ಮರ್ ಒಂಜಿ ಆರ್ಟಿಸ್ಟ್ ಸ್ಟೇಜಿಡ್ ಬತ್ತದು ಮಿಸ್ ಆಂಡಲ್ಲ ಐನ್ ಕಂಟಿನ್ಯೂ ಮಂತದ್ದು ಪೋಪೆರ್ ಗೊತ್ತನೆ ದೇ ಆರ್ ದ ಟ್ರೂ ಆರ್ಟಿಸ್ಟ್ ಟ್ರೂ ಡಾನ್ಸರ್ಸ್. ಸೊ ಅವು ಮ್ಯಾಟರ್ ಆಪುಂಡು ಅಪ್ಪಣ ನಮ್ಮ ಮುಲ್ಪ ಕುಲ್ದು ಎಂಕ್ಲೆಗ್ಲ ಪೋಡಿಗಂಡು ಅಯ್ಯೋ ಪದ್ಮ ಮ್ಯಾಮ್ ಉಂತವೇರ್ ಬಟ್ ಯು ಕಂಟಿನ್ಯೂಡ್. ಟಾಕಿಂಗ್ ಅಬೌಟ್ ದ ಕೊರಿಯೋಗ್ರಫಿ ವಿಜೇತ್ ಅಮೇಝಿಂಗ್ ಕೊರಿಯೋಗ್ರಫಿ ಎಂಕ್ ಮಸ್ತ್ ಇಷ್ಟ ಅಂಡು ದಾಲ ಓವರ್ ಇಜ್ಜಂದೆ ದಾಲ ಒಂಜಿ ಕ್ಲಮ್ಸಿ ಇಜ್ಜಂದೆ ಮಸ್ತ್ ನೀಟಾದ ಮಂದರಿರು ಐ ರಿಯಲಿ ಲೈಕ್ಡ್ ಇಟ್. ಆ್ಯಂಡ್ ಡಾನ್ಸರ್ಸ್ ಗರ್ಲ್ಸ್ ಆ್ಯಂಡ್ ಬಾಯ್ಸ್ ಪೂರೆಲ್ಲ ಮಸ್ತ್ ಎಡ್ಡೆ ಮಂದರ್ ಎಸ್ಪೆಷಲಿ ಗರ್ಲ್ ಇಡ್ ಎಂಕ್ ಇರ್ನ ಬರಿ ಟುಪ್ಪುನಾರು ಅರ್ನ ಪುದರ್ ಎಂಕ್ ಗೊತ್ತಿಜ್ಜಿ ಸಂಯುಕ್ತ ಯು ಆರ್ ಅನ್ ಅಮೇಝಿಂಗ್ ಡಾನ್ಸರ್ ಟ್ರಸ್ಟ್ ಮೀ ಪೂರೆಲ್ಲ ಆ್ಯಕ್ಚುಲಿ ಅಮೇಝಿಂಗ್ ಉಲ್ಲಾರು ಬಟ್ ಇರೊಂಜಿ ಸ್ಟೆಪ್ ಹೆಡ್ ಉಲ್ಲಾರು ಇರ್ನ ಫಾರ್ಮ್ ಉಂಡತೆ ಯು ಹ್ಯಾವ್ ಅ ವೆರಿ ಗ್ರೇಸ್ಫುಲ್ ಬಾಡಿ ಆಟೋಮ್ಯಾಟಿಕ್ಲಿ ಇರ್ನಡೆ ಕಣ್ ಪೋಪುಂಡು. ಸೊ ಪ್ಲೀಸ್ ಕಂಟಿನ್ಯೂ ದಿಸ್ ಯು ಹ್ಯಾವ್ ಅ ಲಾಂಗ್ ವೇ ಟು ಗೋ. ಆ್ಯಂಡ್ ಮೂಜಿ ಐ ಮೀನ್ ಸೌಜನ್ಯಗೆ ಇಷ್ಟ ಏನ ರಾಮ ಎಂಕ್ ಮೂಜ್ಜನಲ್ಲಿ ಇಷ್ಟ ಯಾನೆನ್ನೆ ಪುಗಾರ್ ಜಿಂಡಿತ್ತ ರಾಮ ಕೂಡ ಪಿರವ್ ಕಾಡಿಗೆ ಬೋಪೇನ್ ಎಂಕ್ ಮೂಜ್ಜನೆಲ್ಲ ಇಷ್ಟ ಇರು ಬಿಕಾಸ್ ಅವು ಅಕ್ ಲಾಸ್ಟ್ಗೆ ಎಸ್ಪೆಷಲಿ ಎಂಡಿಂಗ್ ಉಂಡತ್ತೆ ಮಸ್ತ್ ಇಷ್ಟ ಅಂಡು ಇಟ್ ವಾಸ್ ಲೈಕ್ ಅ ವೆರಿ ಡಿಫ್ರೆಂಟ್ ಫೀಲ್ ಎಂಕ್ ಮೂಜಿ ಜನ ಎಸ್ಪೆಷಲಿ ಸೀತಾ ಮಸ್ತ್ ಪೊರ್ಲ ಅದು ಶೋಕಡೆ ಬರ್ತಿರು. ಸೊ ಮೂಜ್ ಜನ ಎಲ್ಲ ಕಾಂಪ್ಲಿಮೆಂಟ್ ಮಂದರಿ ಐ ಥಿಂಕ್ ಒಂದು ರೋಲ್ಗೆ ಪರ್ಫೆಕ್ಟ್ ಆಗಿ ಸೂಟ್ ಆಗ್ತಾರೆ. ಸೊ ಐ ಥಿಂಕ್ ವಿಜೇತ್ ಯು ಹವ್ ಗಿವನ್ ದ ರೈಟ್ ರೋಲ್ ಟು ದ ರೈಟ್ ಪೀಪಲ್ ಹೆಂಗೆ ಮಸ್ತ್ ಖುಷಿ ಆ್ಯಂಡ್ ಮೂಜ್ ಜನ ಎಲ್ಲ ತೂದು. ಆ್ಯಂಡ್ ಟಾಕಿಂಗ್ ಅಬೌಟ್ ದ ಕಾಸ್ಟ್ಯೂಮ್ಸ್ ಎಂಟೈರ್ ಕಾಸ್ಟ್ಯೂಮ್ ಹೆಂಗೆ ಎಸ್ಪೆಷಲಿ ಇವನ್ ದ ಗರ್ಲ್ಸ್ ಆ ಸ್ಕರ್ಟ್ಸ್ ಪೂರ ಯಾನ್ ಸರ್ಡ್ ಅಪ್ ಅನ್ನತ್ತೆ ಮಸ್ತ್ ಶೋಕ್ ಉಂಡತ್ತೆ ಸರ್ ಕಾಸ್ಟ್ಯೂಮ್ ಬಿಕಾಸ್ ಯಾನ್ ಏಪಲ್ಲ ಕಾಸ್ಟ್ಯೂಮ್ಸ್ ಇನ್ ಮಸ್ತ್ ತೂಪೆ. ಸೊ ಐ ರಿಯಲಿ ಲೈಕ್ಡ್ ಇಟ್. ಆ್ಯಂಡ್ ಐ ಥಿಂಕ್ ಕೊರಿಯೋಗ್ರಫಿ ಡಿಲ್ಲ ದಟ್ ಸಿಂಕ್ ವಾಸ್ ದೇರ್. ಪದ್ಮ ಒಂಚೂರು ಮಿಸ್ ಮಂತಿರು ಬಟ್ ಆರ್ ದಾದ ಕಂಟಿನ್ಯೂ ಮಂತೀರ ಆಯ್ನು ಭಾರಿ ಶೋಕುಡ್ ಮಂದಿರ್ ಹೆಂಗೆ ಮಸ್ತ್ ಖುಷಿ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಟು ದ ಎಂಟೈರ್ ಟೀಮ್ ಆ್ಯಂಡ್ ಆಲ್ ದ ಬೆಸ್ಟ್. ಆ ರೆಕಾರ್ಡ್ ದಿಂಚಿ ಎನ್ನ ಬರೀಟ್ ಕುಲೊಂದು ಮೆಲ್ಲ ಕೆಬಿಟ್ ಅವೇನೇ ಬರೋದಿಲ್ಲ ಚೆಕ್ ರಡ್ ಮಿಸ್ ಆಂಡೆ ಅನ್ನ ಪೂರೆಲ್ಲ ಮಿಸ್ ಮಲ್ಪರು ಸ್ಟೇಜ್ ಕೆಲವರ ನಮ್ಮೊಟ್ಟಿಗೆ ಈತಿನ ಡಾನ್ಸರ್ಸ್ನ ಮಿಸ್ ಮಲ್ಪರು. ಸೊ ಅವೇನೀರು ಎನ್ನೋಡೊಂದು ಇಜ್ಜಿ ಬಟ್ ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ನಮ್ಮ ಜಡ್ಜಸ್ ತೂಪನ್. ಸೊ ವಿ ಹ್ಯಾವ್ ಸೂರತ್ ಸರ್ ಎಂಚಾಂಡ್ ಈ ಟೋಟಲ್ ಸೆಲೆಬ್ರೇಷನ್ ಪದ್ಮ ಮೇಡಮ್ನ. ನಮಸ್ತೆ ಪದ್ಮ. ಯಾನ್ ಇರ್ನ ಬಗ್ಗೆ ಪನೋಡಂದಾಂಡ ಯಾನ್ ಹೊರ ತಿರುಗುತ್ತುಂಡ ಇಂಕ ಆಡಿಷನ್ ಬೈದ್ನ ಪದ್ಮ ನೆನಪಾಪ ಡಾನ್ಸ್ ಒಂಚೂರು ಕನ್ಫ್ಯೂಷನ್ ಅದು ಉಂತದ್ ನಲ್ಪರ್ದು ಎಂಕಲು ಒಂಜಿ
ಇರ್ನ ಒಂದು ಏಜ್ ಇರ್ನ ಒಂದು ಇನ್ಸ್ಪಿರೇಷನ್ ತೂದು ಇರ್ನ ಒಂದು ಜೋಶ್ ಅಂತದ್ದು ಒಂದು ಚಾನ್ಸ್ ಕೊಡ್ದು ತೂಕ ಅಂತ ಎಂಕುಲು ಡಿಸೈಡ್ ಮಂದಿತ್ತು ಆಡಿಷನ್ ಅಲ್ಪರ್ದು ಏತೋ ಯಂಗ್ಸ್ಟರ್ ನಕಲು ಇನಿ ಕೆಲವು ರೌಂಡ್ಸ್ ಹಿಡ್ಪಿದೆ ಬುರಿರ್ ಆ್ಯಂಡ್ ಯು ಹ್ಯಾವ್ ಡನ್ ಯೋರ್ ವೇ ಟಿಲ್ ಸೆಮಿಫಿನಲ್ ದಾಟ್ ಇಟ್ ಸೆಲ್ಫ್ ಇಸ್ ಎನ್ ಅಚೀವ್ಮೆಂಟ್ ಎನ್ನ ಪ್ರಕಾರ ದಯಪಂಡ ಇದು 60+ ಉಲ್ಲರು ಇನಿ ಕುಡ್ಲಡ್ ಏತೋ ಜನಕ್ಕೆ ಈರ್ ಇನ್ಸ್ಪಿರೇಷನ್ ಆದಲ್ಲ ಸ್ಪೆಷಲಿ ಎಂಕಲ್ ಇಲ್ಲಡ್ಲ ಇರ್ನ ಬಗ್ಗೆ ಡಿಸ್ಕಷನ್ ಆಪುನ್ ಸೊ ಆತ ಫ್ಯಾನ್ ಫಾಲೋವರ್ಸ್ ಇರೆಗೆ ಆತರ ಎಂಕಲ್ ಇಲ್ಲಡೆ ಬಂದ್ಪೇರು ಆತ ಮನ್ನ ಗ್ರೇಟ್ ಅಂದ್ ಸೊ ದ್ಯಾಟ್ ಇಟ್ ಸೆಲ್ಫ್ ಈಸ್ ಅನ್ ಅಚೀವ್ಮೆಂಟ್ ಅವು ಹಿಂಗೆ ಮಸ್ತ್ ಖುಷಿ ಅನ್ ಆ್ಯಂಡ್ ಸಿನ್ಸ್ ಇಟ್ಸ್ ಅ ಸೆಮಿಫಿನಾಲೆ ಇನಿ ಪ್ರತಿ ಒಂಜಿ ಮಿಸ್ಟೇಕ್ಸ್ ನಾವಡು ಪಾಯಿಂಟ್ಸ್ ಆವಡು ಎಂಗುಲ್ ತೂಗೋಡಪ್ಪಂದು ದಯಪಂಡ ಫೈನಲಿ ಈ ಶೋದ ಉದ್ದೇಶನೇ ಮೇ ದ ಬೆಸ್ಟ್ ವಿನ್ ಆವಡು ಕಾಂಪಿಟೇಷನ್ ಎಡ್ಡೆ ಜನಕ್ಕೆ ಪ್ರಶಸ್ತಿ ಪೋಡು ಪನ್ನೊಂಜು ಉದ್ದೇಶ ಬಟ್ ಇನಿ ಎಂಕದಾದ ಇಷ್ಟ ಇನ್ ಪಂಡ ಇರ್ನ ಕಾನ್ಫಿಡೆನ್ಸ್ ಫಸ್ಟ್ಗೆ ಲೋ ಇತ್ನಲ್ಲ ಸೋಲೋ ಸೆಕ್ಷನ್ ಅನ್ನಗ ಯು ವೇರ್ ವೆರಿ ಗುಡ್ ವಿತ್ ಯುವರ್ ಪರ್ಫಾರ್ಮೆನ್ಸಸ್ ಆ ಪೋರ್ಷನ್ಸ್ ಇರ್ ಮಸ್ತ್ ಟ್ರೈ ಮಾಡ್ತಾರೆ ಬೆಸ್ಟ್ ಮನ್ಪರೆ ಆ್ಯಂಡ್ ಎಸ್ ಅಫ್ಕೋರ್ಸ್ ಇರ್ ಎಕ್ಸ್ಪೆರಿಮೆಂಟ್ ಬರ್ಬಾರ್ದು ಮಾತಾ ರೌಂಡ್ಸ್ ಇಡ್ಲ ಒಂದೊಂದು ಫಾರ್ಮ್ಸ್ ಅವಲ ಅಪ್ರಿಷಿಯೇಟ್ ಮನ್ಪೆ ಬಟ್ ದಾದ ಪಂಡ ಸಿನ್ಸ್ ಇಟ್ಸ್ ಎ ಕಾಂಪಿಟೇಷನ್ ಕೋಆರ್ಡಿನೇಷನ್ ಮಸ್ತ್ ಕಡೆ ಮಿಸ್ ಆಂಡ್ ಟು ಬಿ ವೆರಿ ಫ್ರ್ಯಾಂಕ್ ಅದು ಪನ್ನಡ ಕೋಆರ್ಡಿನೇಷನ್ ಮಿಸ್ ಆಂಡ್ ಆ್ಯಂಡ್ ಇರ್ ಸೈಡ್ ದಕ್ಲೆನ್ ತೂದು ಮನ್ಪನ ಒಂಜಿ ಆತ ಒಬ್ಸರ್ವೇಷನ್ಸ್ ಬರೋಂದಿತ್ತನ್ ಜಾಸ್ತಿ ಸೊ ಒಂದು ಇಜ್ಜಿನಾಂಡ ಡೆಫಿನೆಟ್ಲಿ ಇಟ್ ವುಡ್ ಹವ್ ಬೀನ್ ಆ್ಯನ್ ಗುಡ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಕೊರಿಯೋಗ್ರಫಿ ವೈಸ್ ಪನ್ನಡ ಇಟ್ ಈಸ್ ಅನ್ ವೆರಿ ಗುಡ್ ಕೊರಿಯೋಗ್ರಫಿ ಐತ ಬಗ್ಗೆ ಡೌಟ್ ಐಜಿ ಆ್ಯಂಡ್ ಐ ವುಡ್ ಸೇ ಔಟ್ ಆಫ್ 100 50% ಕೊರಿಯೋಗ್ರಫಿ ಆ್ಯಂಡ್ 50% ಡಾನ್ಸ್ ಪರ್ಫಾರ್ಮೆನ್ಸ್ ಮಂತ್ನ ಸ್ಟೂಡೆಂಟ್ಸ್ನ ಕೊಲ್ಲ ದೇ ಫಿಲ್ಡ್ ಅಪ್ ದ್ಯಾಟ್ ಕೊರಿಯೋಗ್ರಫಿ ವೆರಿ ಗುಡ್ ಎನರ್ಜಿ ಆವಡು ಎಕ್ಸ್ಪ್ರೆಷನ್ ಆವಡು ಜೋಶ್ ಆವಡು ಒಂಜಿ ಸೆಲೆಬ್ರೇಷನ್ ಬೋಡ್ತಿನ ಜೋಶ್ ಎಂಕ್ ಕೋ ಡಾನ್ಸರ್ಸ್ ತೂಯತಿಕನ್ ಆ್ಯಂಡ್ ಡೆಫಿನೆಟ್ಲಿ ಆ ಸ್ಟೋರಿ ಪಾರ್ಟ್ ಮನ್ಪನಾಗಲ್ಲ ದೇ ವೆರ್ ಇನ್ ಟು ಕ್ಯಾರೆಕ್ಟರ್ ಲಿವಿಂಗ್ ಅಪ್ ದ ಕ್ಯಾರೆಕ್ಟರ್ ಮನ್ಪೇರ್ ಅಂಚನೆ ವೆರಿ ಸೆಟಲ್ಡ್ ಕ್ಯಾರೆಕ್ಟರ್ಸ್ ಈ ಮೂಜಿ ರಾಮ ಲಕ್ಷ್ಮಣ ಸೀತಾ ದೇ ವೆರ್ ವೆರಿ ಸೆಟಲ್ಡ್ ಆ್ಯಂಡ್ ವೆರಿ ಯುನೋ ಸೆಟಲ್ಡ್ ಎಕ್ಸ್ಪ್ರೆಷನ್ಸ್ ಇತ್ತು ವೆರಿ ಗುಡ್ ಅವು ಇಂಕ ಮಸ್ತ್ ಖುಷಿ ಆಂಡ್ ದಟ್ ದೇ ಲಿವ್ಡ್ ಅಪ್ ದ ಕ್ಯಾರೆಕ್ಟರ್ ಯಾನ್ ಕೊರಿಯೋಗ್ರಫಿಕಲಿ ದಾದಂಡಲ ಬೆಟರ್ಮೆಂಟ್ ದಾದ ಪನ್ಪಂಡ ಸಿನ್ಸ್ ಇಟ್ಸ್ ಅ ಸೆಲೆಬ್ರೇಷನ್ ರೌಂಡ್ ಈರ್ ಡಾನ್ಸೇ ಅತ್ತಂದೆ ಆ್ಯಸ್ ಇರೆಗ್ ಆತ ಡ್ಯಾನ್ಸ್ ಕ್ಯಾರಿ ಮನ್ಪೇರ ಆಯ್ಜಿನಾಂಡ ಒಂಜ ರಾಮನ ಮೂರ್ತಿ ದಿದ್ದು ಅಲ್ಪ ಇರ್ ಪೂಜೆ ಮಂತ್ನಾಡು ಆರತಿ ದೆಪ್ಪುನಾಡು ಅತ್ತೊಂದು ಸ್ವೀಟ್ಸ್ ಕೊಟ್ಟನಾಡು ಇಂಚದ ಆದಾಣ ಮಂತ್ನ ನಲ್ಲ ಒಂಚ ಸೆಲೆಬ್ರೇಷನ್ ಆ್ಯಡ್ ಅಪ್ ಆತು ಒಂದಿಟ್ಟು ಆ್ಯಂಡ್ ಇರೆಗ ವಿಸಿಲ್ ಆತು ಒಂತ ಬ್ರೇಕ್ ತಿಕ್ಕದ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಬಂದೆ ಒಂದಿಟ್ಟು ಕಂಟಿನ್ಯೂಸ್ ಡ್ಯಾನ್ಸ್ ಇಟ್ನದವ್ರ ಒಂಚೂರು ಇರೆ ಕನ್ಫ್ಯೂಷನ್ಸ್ ಜಾಸ್ತಿ ಆ್ಯಂಡ್ ಅಂದೇನ ಅನಿಸಿಕೆ ಬಟ್ ಲೆಟ್ಸ್ ಸಿ ವಾಟ್ ಹ್ಯಾಪನ್ಸ್ ಆಲ್ ದ ಬೆಸ್ಟ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಜಡ್ಜಸ್ ಸೊ ನಮ್ಮ ಇನ್ನಿತ ಸೆಲೆಬ್ರಿಟಿ ಜಡ್ಜ್ ಉಳ್ಳರು ಪೂಜಾ ಶೆಟ್ಟಿ ಸೊ ಪೂಜಾ ಶೆಟ್ಟಿ ಗೊತ್ತು ಚಿಂದಾಂಡ ಮೇಡಮ್ಗೆ ಖಾಲಿ ಸ್ವೀಟ್ 16 ಇಯರ್ಸ್ ಓಲ್ಡ್ ಅವ್ರನ್ನ ಎನರ್ಜಿ ಫಸ್ಟ್ ಹಿಡ್ದಿನಿ ಮುಟ್ಟ ಅವು ನಮಕ್ಕೆ ತೂನ ಕೆಲವರು ಆಪುಂಡು ನಮಕ್ ದಾಯ ಆತ ಎನರ್ಜಿ ಇಜ್ಜಿಯಿಂದ ಆದ್ರೆ ಒಲ್ತುಡ್ದ ಎನರ್ಜಿ ಕನ್ಪೇರ್ ಗೊತ್ತುಜಿ ಜನ ಅಂತೂ ಫ್ಲ್ಯಾಟ್ ಹಿಡ್ದು ಬರ್ಪನೊಂದು ಗೊತ್ತು ಎನರ್ಜಿ ಒಲ್ತುಡ್ದೊಂದು ಗೊತ್ತುಜಿ ಬಟ್ ಇನ್ನು 8 ಜನ ಬೈದಾರೆ ಹೊರ ಬೊಬ್ಬೆ ಬಾಡ್ಲೆ ಒಂಜಿ ಇಡೀ ಊರ್ಲೆ ತಂದು ಬರ್ಪೇರೆ ಅವ್ರು ಬಂದಾಗ ಸೊ ನಮ್ಮ ಮೇಡಮ್ನ ಈ ಒಂಜಿ ಇನ್ನಿತ ಸೆಲೆಬ್ರೇಷನ್ ಪರ್ಫಾರ್ಮೆನ್ಸ್ ಎಂಚಾನ್ ಪದ್ಮಾ ಮ್ಯಾಮ್ ಥ್ಯಾಂಕ್ ಯು ಮ್ಯಾಮ್ ಅನುರಾಗ್ ಹೆಂಗೆ ಒಂಜಿ ವಿಷಯ ಪನ್ನೋಡು ಇತ್ತೆಲ್ಲ ಮಸ್ತ್ ಕಡೆಟ್ ಪೊಣ್ಣುಲ್ ಪಿದಾಯ್ ದಾಯ ಬೇಲೆ ಪೋಪಿನಿ ಮದ್ಮೆ ಆಯ್ಬೊಕ್ಕ ಇಲ್ಲ ಅಡುಕುಲೋಲಿಯತ ಬಾಲ ಆಯ್ಬೊಕ್ಕ ಹೆಂಗೆ ಕಾಪುಜಿ ಪನ್ಪುನಂಚಿನ ಸಿಚುವೇಶನ್ ಮಸ್ತ್ ಕಡೆಟ್ ಉಂಡು ಅಂಚ ಉಪ್ಪುನಾಗ ಶಿ ಈಸ್ ಅನ್ ಇನ್ಸ್ಪಿರೇಷನ್ ಐ ಮೆಸ್ಸಿ ಡೆಫಿನೆಟ್ಲಿ ಬಹುಶಃ ಇವತ್ತಿಗೆ ನಮ್ಮ ಟಿವಿ ನೋಡುವಂಥ ಎಲ್ಲ ಮಹಿಳೆಯರಿಗೆ ಸಣ್ಣ ಪುಟ್ಟ ಹುಡುಗಿಯರಿಂದ ಹಿಡಿದು ಎಲ್ಲ ಮಹಿಳೆಯರಿಗೆ ಇವ್ರ ಇನ್ಸ್ಪಿರೇಷನ್ ಅಲ್ವಾ ಮೆರೆನ್ ತೂದು ನಮಕ್ಲ ಕೆಲವರು ಹಾಕೊಂಡು ಇಂಚೆನೆ ಮೆರ್ನ ಪ್ರಾಯ ನಮ್ಮ ಇಂಚೆನೆ ಉಪ್ಪೋಡು ಎಕ್ಸಾಕ್ಟ್ಲಿ ಕರೆಕ್ಟ್ ಸೊ ಮಿಸ್ಟೇಕ್ಸ್ ಫ್ಲಾಸ್ ನರ್ವಸ್ನೆಸ್ ಒಂದು ಪೂರ ಮಾತೆರೆಗ್ಲೆತ್ತಿನ ಹೆಂಗೆ ಒಪ್ಪುಂಡು ಐ ಗೆಸ್ ಎವ್ರಿಬಡಿ ಹ್ಯಾಸ್ ಸೂರಜ್ಗಳು ಒಪ್ಪುಂಡು ಸೊ ಎವ್ರಿಬಡಿ ಹ್ಯಾಸ್ ದಟ್ ಅವೇನು ಪೂರ ಬರೀಕ್ದಿಲ್ಲ ಈ ಡಾನ್ಸ್ ಮಲ್ತೊಂದೆ ಉಪ್ಲೆ ಎಂಕುಲ್ ತೂಪ ಈ ಡಾನ್ಸ್ ಮಲ್ತೊಂದೆ ಉಪ್ಲೆ ಆ್ಯಂಡ್ ದ್ಯಾಟ್ ಇಟ್ ಸೆಲ್ಫ್ ಈಸ್ ಎನ್ ಎನರ್ಜಿ ರೈಟ್ ಸೊ ಈ ಡಾನ್ಸ್ ಮಲ್ಪುನ ಉಂತ ಹೊಡ್ಚಿ ಕಂಗ್ರ್ಯಾಚುಲೇಷನ್ಸ್ ಐ ಆಮ್ ವೆರಿ ಹ್ಯಾಪಿ ಫಾರ್ ಯು ಅಂಚೆನೆ ದ ಹೋಲ್ ಟೀಮ್ ನಿಕಲ್ನ ಎಕ್ಸ್ಪ್ರೆಷನ್ಸ್ ಆರ್ ವೆರಿ ಇಂಪ್ರೆಸಿವ್ ತೂ ನಾಗ ಅವೇನು ತೂ ಒಂದೇ ಉಪ್ಪುಗ ಬಂದ ಒಂದೆತ್ತನ್ವೆ ದೀಸ್ ಪೀಪಲ್ ರಾಮ ಲಕ್ಷ್ಮಣ ಸೀತ್ ಪನ್ಪುನ ಬಡ್ಜಿ ಆನ್ ನಿಲ್ಕ ತೂ ಒಂದಿತ್ತೆ ಆ್ಯಂಡ್ ದೀಸ್ ಗರ್ಲ್ಸ್ ಆರ್ ಲೈಕ್ ಯು ನೋ ದಾದ ಪನ್ರೆ ಪೋಟ್ರೆ ಮಂತೊಂದು ಇಟ್ಸ್ ಲೈಕ್ ವೆರಿ ಟಚಿಂಗ್ ಸೊ ಆ್ಯಂಡ್ ದ ಹೋಲ್ ಕೊರಿಯೋಗ್ರಫಿ ವಾಸ್ ವೆರಿ ನೈಸ್ ಥ್ಯಾಂಕ್ ಯು ವೆರಿ ಮಚ್ ಜಿಂಕೆದಲ್ಲ అవునా వెరీ నైస్ యా పండతి యా నిల్కతు ಒಂದಿಲ್ಲ ಏರ್ ಒಂಚಿ ಪೋಂದುಲ್ಲ ಏರು ಪಂದ್ ಇಟ್ ವಾಸ್ ವೆರಿ ನೈಸ್ ಗೈಸ್ ಥ್ಯಾಂಕ್ ಯು ವೆರಿ ಮಚ್ ಓಕೆ ಥ್ಯಾಂಕ್ ಯು ಗೈಸ್ ಇಡೀ ಟೀಮ್ಗೆ ಜೋರಾಯಿನ ತಾಟಿ ಬರಡು ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಪೊರ್ಲೋಡೆ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಐತೊಟ್ಟಿಗೆ ಪದ್ಮ ಮೇಡಮ್ ಒಂದು ಸುರೂತ ಸಲ ಇರು ನರ್ವಸ್ನೆಸ್ ಇರಗಿ ಸ್ಟೇಜ್ ಡಾಯಿನಿ ಕೆಲವರ ಲೈಫ್ ಮಾತಲ್ಲ ಎಕ್ಸ್ಪೀರಿಯನ್ಸ್ ಅವ್ರು ಪನ್ಪೇರು ಒಂಜಿ ನರ್ವಸ್ನೆಸ್ ಚೂರು ಎಕ್ಸ್ಪೀರಿಯನ್ಸ್ ಅಂಡ್ ಬಟ್ ನನ್ನ ನೆಕ್ಸ್ಟ್ಗೆ ಇರು ಖಂಡಿತವಾದ ನರ್ವಸ್ನೆಸ್ ಪತ್ತದ ಸ್ಟೇಜ್ಗೆ ಬರ್ಪುಜಾರು ಹೊರ ಜೋರೋಡು ತೆಲಿಪೋಡು ಇರು ಕೂಡ ರಿಟರ್ನ್ ಇರು ಹೆಲನ್ ಲಕ ಆ ಎನರ್ಜಿ ಬರೋಡು ಹೊರ ಜೋರ್ದು ತಾಟಿ ಬರೋಡಾರೆ ತುಕ ಥ್ಯಾಂಕ್ ಯು ಸೋ ಮಚ್
ವಿಭಿನ್ನವಾದ ವಿವಿಧವಾದಂತಹ ಚಾಲೆಂಜಿಂಗ್ ಪರ್ಫಾರ್ಮೆನ್ಸಸ್ ಈ ಅಂದರೆ ಸೆಲೆಬ್ರೇಷನ್ ಅಂತ ಹೇಳಿದ ತಕ್ಷಣ ಎಲ್ಲರೂ ಬರೀ ಹಬ್ಬಗಳ ಸೆಲೆಬ್ರೇಷನ್ ಈ ಸ್ಟೇಜ್ ಮೇಲೆ ಆಗುತ್ತೆ ಅಂತ ಅಂದ್ಕೊಂಡ್ರು. ಆದರೆ ಬರೀ ಹಬ್ಬಗಳು ಮಾತ್ರ ಅಲ್ಲ, ಜೀವನದ ಎಷ್ಟೋ ಬೇರೆ ಬೇರೆ ಹಬ್ಬಗಳಿದೆ, ಅದು ಬೇರೆ ಬೇರೆ ಹಂತಗಳಲ್ಲಿ ಬರುತ್ತೆ ಅಂತ ಈ ಮೊದಲ ಸಂಚಿಕೆಯಲ್ಲಿ ತೋರಿಸಿಕೊಟ್ಟಿದೆ. ದ್ಯಾಟ್ ಮೀನ್ಸ್ ಇನ್ನು ಮುಂದಕ್ಕೆ ಹಾಗಾದರೆ ಯಾವ್ಯಾವ ಥರದ ಸೆಲೆಬ್ರೇಷನ್ಗಳು ಸ್ಟೇಜ್ ಮೇಲೆ ಬರ್ಬೋದು ಅನ್ನುವಂಥ ಒಂದು ಕುತೂಹಲ ನಮ್ಮಲ್ಲಿದೆ. ನಮ್ಮ ಜಡ್ಜಸ್ಗಳಿಗಂತೂ ಇನ್ನೂ ಜಾಸ್ತಿ ಕುತೂಹಲ ಇದೆ. ಅದಕ್ಕಿಂತ ಜಾಸ್ತಿ ಹೌದು, ಜಡ್ಜಸ್ಗೆ ಕಷ್ಟ ಇದೆ. ಯಾಕಂದ್ರೆ ಈ ಸೆಮಿಫಿನಾಲೆ ಆದ್ಮೇಲೆ ನಮಗೆ ಸಿಗುವಂತದ್ದು ಫೈನಲಿಸ್ಟ್ಸ್ ಮಾತ್ರ. ಆ ಯಾರು ಫೈನಲಿಸ್ಟ್ ಅಂತ ಸಿಲೆಕ್ಟ್ ಮಾಡಬೇಕಾದ್ರೆ ತುಂಬಾ ಕಷ್ಟದ ಕೆಲಸ ಅದು ಜಡ್ಜಸ್ನವರದು. ಬಟ್ ಥ್ಯಾಂಕ್ಫುಲಿ ವಿ ಆರ್ ವೆರಿ ಕೂಲ್. ನಾವು ಕಾಯ್ತಾ ಇರ್ತೇವೆ, ನೀವು ಕೂಡ ನೀವು ಕೂಲ್ ಆಗಿ ಕಾಯ್ತಾ ಇರಿ. ಯಾಕಂದ್ರೆ ನಾವು ಕೂಡ ಕಣ್ಣಿಗೆ ನಾವು ಇಲ್ಲ ಪರ್ಫಾರ್ಮೆನ್ಸ್ ನೋಡಿದ್ರೆ ಕಣ್ಣಿಗೆ ತಂಪು ಮಾಡ್ಕೊಳ್ತಾ ಇದೀವಿ. ಸೊ ಇನ್ನು ಮುಂದಕ್ಕೆ ಕಣ್ ತಂಪು ಮಾಡಬೇಕು ಅಂತಂದ್ರೆ ಈ ಎಪಿಸೋಡ್ನ ಇಲ್ಲಿಗೆ ಮುಗಿಸ್ತಾ ಇದೀವಿ. ಮುಂದಿನ ಸಂಚಿಕೆಯಲ್ಲಿ ಇನ್ನಷ್ಟು ಸೆಲೆಬ್ರೇಷನ್ಗಳನ್ನು ವೇದಿಕೆ ಮೇಲೆ ತರ್ತೀವಿ. ಅಲ್ಲಿವರೆಗೂ ನೀವು ನೋಡ್ತಾ ಇರಿ ನಮ್ಮ ಟಿವಿ. This program is brought to you by Sun Premium Refined Sunflower Oil, powered by Citadel Developers ಮತ್ತು ಅಮೃತ್ ನೋನಿ, co-sponsored by